ಇನಿ ವಿಶೇಷವಾದ ಕಲ್ಲುಟ್ಟಿ ಕಲ್ಕುಡನ ಅತ್ತಂಡ ಕಾಳಮ್ಮ ಅಂದಲೆಪ್ಪುನಂಚಿತ್ತನ ಶಕ್ತಿದ ಈ ಬಗೆಟ್ ನಮ್ಮ ಪಾತ್ರ ಕತೆ ಮಲ್ಪೊಡು. ಕಲ್ಲೇಗದ ಕಲ್ಕುಡೆ ಅವು ರಾಜಂದೈವ ಎಂಚ ಐತ ಸಂಗತಿಲುದಾದ ಆತ ಮಾತ್ರ ತಂದೆ ಮೂಡೈದ ಮರ್ಗಿಲ್ಡಿಪ್ಪುನಂಚೊತ್ತಿನ ಒಜಾತ ಸತ್ಯೊಳ್ನ ಚಿತ್ತೊಳ್ನ ಬಗೆಟೆ ನಿಕುಲು ಲೆಪ್ಪು ಕೊರ್ಲೆ ಪಾತೆರಗತೆ ಮಲ್ಪುಲೆ. ಈ ಬಗೆಟೆ ವಿಶೇಷವಾದ ಅನುಭವ ಇತ್ತಿನಂಚೊತ್ತಿನ ಲೋಕಯ್ಯ ಸೇರಡ ಪಾತಿರ್ಲೆ, ಶಶಾಂಕ ನೆಲಿತಾರಡ ಪಾತಿರ್ಲೆ. ಈ ದೈವದ ಬಗೆಟ್ ನಮಕ್ಕೊಂಜಿ ಅಭಿಮಾನ ಇಪ್ಪು, ನಮಕ್ಕೊಂಜಿ ಬೇತನೆ ಭಾವನೆ ಇಪ್ಪು. ನಮ್ಮ ತುಳುವೇರು ಹಿರಿಯಕುಲು ಆ ದೈವನು ಪಾಲಿಪೆರೆ ಸುರುಮಲ್ತಿ ಬೊಕ್ಕ ಎಂಚ ಪಾಲನೆ ಮಲ್ತದೇರು ಐಕ್ ನಮ್ಮ ಧಕ್ಕೆ ಕೊಣದು ಬರ್ರೆ ಬಲ್ಲಿ ಧಕ್ಕೆ ಯಾನ್ ಪನ್ಪುನ ಅಂಚಿತ್ತೆ ಕಲ್ಲುಟ್ಟಿ ಎಂಕ್ಲೆಗ್ ಎನ್ನ ಇಲ್ಲಡೆ ಎಂಕಲ್ನ ಮನೆ ದೇವರನ ಬಲತ ಬಾಗುಡೆ ಅಪ್ಪೆ ಕೊಣೆ ಮನ ಮಂಚವದಿದ್ದು ಎಂಕುಲು ನಂಬುವ. ಎಂಕಲ ಹಿರಿಯಾಕಲ್ನ ಕಾಲೊಡ್ದು ಏಳೆನ್ಮ ತಲೆಮಾರಿಡ್ದು ದೇವಿಂದೆ ನಂಬುವ ಎಂಕಲ ನಂಬಿಕೆ ಉಂಡು. ಎಂಕುಲು ಕೇನೇನು ಅಪ್ಪೆ ಕೊರ್ಪಲ್ ಬೊಲ್ಪುಗು ಬಣ್ಣೇನು ಕಲ್ತೆಗ ಬಣ್ಣೇನು ಬಯ್ಯಗ ನಡಪಾಬಲ್ ಬಯ್ಯಗ ಬಣ್ಣೇನು ಕಲ್ತೆಗ ನಡಪಾಬಲ್ ಅಂಚ ಆಪುಂಡ್ಲ. ಆಂಡ ದೇವತಾರಾಧನೆ ಬೇತೆ ದೈವಾರಾಧನೆ ಬೇತೆ. ಎಂಕಲ್ನ ಇಲ್ಲಾಡು ಎನ್ನ ಕಲ್ಲುಟ್ಟಿ ದೇವಿಂದು ಎಂಕ್ ಭಾವನೆ ಇತ್ತುಂಡಲ್ಲ, ಎನ್ನ ಕಲ್ಲುಟ್ಟಿಗೆ ಎನ್ನ ಇಲ್ಲಾಡು ನೇಮಾನಗ ಆರ್ಯಗ್ ಮೋನೆಗ್ ಕಪ್ಪು ಬಾರ್ದು ಬೊಲ್ದು ಬೊಟ್ಟನೆ ಪೊರ್ಲು ದಾಯ ಪಂಡ ಎಂಕಲ್ನ ಹಿರಿಯಾಕ್ಲು ಅವೇ ಭಾವನೆ ನಂಬುದುನಾ. ನಮ್ಮ ಇನ್ನು ಬದಲು ಮಲ್ಪೆರೆಜ್ಜಿ ನಮ್ಮ ಎಲ್ಲಿಪ್ಪುನಗ ನಂಗೆ ಅಪ್ಪೆ ಪೊರ್ಲಿಪ್ಪಾಡು ಪೊರ್ಲಿಜ್ಜಂತ ಇಪ್ಪಾಡು ಅಪ್ಪೆ ಅಪ್ಪೇನೆ ನಮ್ಮನ್ನು ಬಲೆಪಾಯಿನಾಳ ಅಪ್ಪೇನೆ ಮಲ್ಲ ಅದು ನಮಕ್ ಲೋಕೊಡು ತಿರ್ಲು ಈ ಪೊರ್ಲುದ ಮರ್ಲು ಮಾತ ಸುರುವಾನಾಗ ನಮ್ಮ ಅಪ್ಪೆ ಪೊರ್ಲು ಇಜ್ಜಿಂದ ಅಲ್ಲ ನಮ್ಮ ಇನ್ನು ಪೊರ್ಲು ಇಜ್ಜಿಂದ ಪನ್ಪನ ಪನ್ರೆ ಸಾಧ್ಯನೇ ದಯ ಪನೋಡು ಪನ್ಪುನ ಸರಿಯಾ ಅಂಚಾದಿಪ್ಪುನಾಗ ಎಂಕಲ ಕಲ್ಲುಟ್ಟಿಗೆ ಕಪ್ಪು ಬಾರ್ದು ಸಾವಿರ ಪುಳ್ಳಿಯೇ ಅವು ಸ್ಥಿರ ಜೋಕುಲು ಬೊಕ್ಕ ಅಪ್ಪೆ ಸುರುಕು ಆಲ್ ಎಂಚ ಉಳ್ಳಾಲು ಅಂಚನೆ ಐನು ಒತ್ತು ನೋಡು ಒಂದು ಎನ್ನ ಅಭಿಪ್ರಾಯ. ಐನು ವೈಭವೀಕರಣ ಮಲ್ಪೆರೆ ಭಕ್ತಿ ಪುಟ್ಟ್ಯರೆ ನರಮಾನ್ಯಾಗ ಸಂಸ್ಕಾರ ಬೋಡು ನಮಸ್ಕಾರ ಬೋಡು. ಆ ಸಂಸ್ಕಾರದ ದಾವರ ಒಂಜಿ ಸಂಸ್ಕೃತಿನ ಹಾಳು ಮಲ್ಪೆರೆ ಬಲ್ಲಿ ಹಾಳು ಮಲ್ಪೆರೆ ಬಲ್ಲಿ ನಮ್ಮ ಭಾವನೆ ಇಪ್ಪಾಡು ಏಪಲ ಇತ್ತತುಲೆ ಖಂಡಿತ ಒಂಜೇ ಅವ್ಯಕ್ತವಾಯಿನಂಚಿತ್ತನ ಶಕ್ತಿನ ಬೆರ್ಮೆರೆನ ದಾಲ ಅಸ್ತಿತ್ವ ಇಜ್ಜಿನ್ಲ ಇಜ್ಜಿನ್ಲ ಅರೆಗ ಆರಾಧನೆ ಮಲ್ಪುನಗ ವಾ ಕಾರಣಗಳ ಆರ್ನ ಗೌರವಗೂ ಪಂಡ ಆ ಸ್ಥಾನಗೂ ಧಕ್ಕೆ ಬರದಲೆಕ್ಕ ಆರಾಧನೆ ಮಲ್ಪುಜ ವಾ ಕಾರಣ ಇಜ್ಜ ಅವು ನೆಕ್ಕಲ ಕಲುಟಿ ಕಟ್ಟುನ್ಲೆ I ಕಟ್ಟುನ್ಲೆ ನನ್ನಂಜೆಕ್ಲ ಕಟ್ಟುನ್ಲೆ ಯಾನೆ ಅವು ದಾಲ ಪೂಜೆ ಪಂಡದೆ ಆ ಪೂಜತೆ ಅವು ಅಸಾತ್ವಿಕ ವ್ಯವಸ್ಥೆ ಆ ಒಡ್ಡ ದುಂಬು ಬೆರ್ಮೇರ್ನ ಮುಗ್ಗಿಯೊಡ್ಚ ಮುಗ್ಗಿಯೊಡ್ಚ ಅಪ್ಪಣ ಅಪಗಂಡ ಕಟ್ಟುನು ನಮನೆಂದಾಂಡ್ಲ ಆಚರಣೆ ಧೂಪದೀಪ ಗುರುಪು ನಮನೆಂದಾಂಡ್ಲ ಆ ಒಂಜಿ ಮೌಲ್ಯ ಅಂದುಂಡು ಒಂಜೊಂಜಿ ದೈವದ ಮೌಲ್ಯ ಇಂಚೆಂಚ ಸ್ಥಾನಮಾನದ ಮೌಲ್ಯ ಆ ಸ್ಥಾನಮಾನದ ಮೌಲ್ಯನು ನಮ್ಮ ವಾ ಕಾರಣಗಳ ಹಳೆವಂದಿ ಲೆಕ್ಕ ತೂಡು ಲೋಕನ್ನೇ ಒಂಜಿ ಪನ್ಪುನ ಪಾತೆರ ಎಂಕಲ್ ಲೆಕ್ಕನ್ನ ಜವನೇರೇನು ತಯಾರು ಮಲ್ಪುನೇಟು ಲೋಕನ್ನೇ ನಂಬರ್ 1 ಆರು ಏರ್ನ ಎದುರುಡ್ಲ ಪನಯರು ತತ್ತುಂಡ ಒಂಜಿ ದಿನ ಪುರ್ಸೋತಿಪ್ಪುನಗ ಮರಿಯಾಲೋಡು ನೆನಪು ದೀದ್ ಫೋನ್ ಮಲ್ತದ ಬನ್ವೇರು ಖಂಡಿತಾನೆ ಖಂಡಿತಾನೆ. ಆರು ಅನ್ನೆರೆ ಈರು ಇಂಚಿಂಚಿನ ನೇಮಗು ಬತ್ತಿತ್ತಾರೆ ಅವು ತಾರೀಕು ಮೋಸ್ಟ್ಲಿ ಇಂಚಿಂಚಿನ ಅಲ್ಪ ಒಂಜಿ ಇಂಚಿನ ವಿಷಯ ಆತಂಡು ಅವಂದೇ ಸರಿ ಆತಂದೆ ಇಂಚ ಇಂಚ ಅವು ಆಯ್ತಾ ಅಂದ್ ಏಪ ಫೆಬ್ರವರಿ ಡಾಯಿನ ನೇಮನ ಆಗಸ್ಟ್ ಸೆಪ್ಟೆಂಬರ್ ಇಡ್ಲ ಪನ್ವೇರು ಅವು ಏನ್ ದಾಯ ಪಂಡೆ ಅಂದು ಪಂಡ ಇತ್ತೆ ಆಯರೆ ಎಂಕದಲ್ಲ ಮದುವೆ ಆತಿಜಿ ಏನ್ ಎರಡು ಜನ ಮುಂಡಾಸ್ ಕಟ್ ನಕ್ಕಲು ಎದುರು ನಡುಟು ಕುಲ್ತೆ ಆಯರೆ ನಮ್ಮ ಬುಡದಿ ನಮ್ಮ ಇಲ್ಲದಕ್ಕಲು ನಾಂಡ 10 ಜನ ಎದುರು ಪಾತಿರನೆ ಕೈ ಕೊಂಚ ಕ್ರಮ ಇಜ್ಜ ಕ್ರಮ ಉಂಟು ಉಂಟು ಅವೊಂಜಿ ದೈವ ಎಂಚನೆ ಇಪ್ಪಾಡು ಅವು ಏತ್ ಐಕಿ ಎಂಚನೆ ಆರಾಧನೆ ಆಡು ನಮ್ಮ ಹಿರಿಯಕ್ಕಲು ಐನ್ ಎಂಚ ಕೊಂಗಿ ಕಟ್ಟಾಡು 10 ಜನ ಎದುರು ಐಕ ಆರಾಧನೆ ಐನ್ ಪ್ರಸ್ತುತಿ ಪಡಿಸಾರ ಕ್ರಮ ಉಂಟು. ಆ ಜಿಂಜಿನಂಚಿತ್ತನ ಕಲಟ್ ನಮ್ಮ ಒಂಜಿ ತಪ್ಪುನು ಪಂಡನ್ಲ ಅವಳೊಂಜಿ ಆತು ಜಂತ ನಂಬಿಕೆಗೆ ಗಾಸಿ ಬುದ್ಧಿ ಬಂದಾಗ ಲೋಕ ವ್ಯವಸ್ಥೆ ಪುಡ ಉಂಡು ಅವು ಒಂಜಿ ವೇಳೆ ಆರು ಪಂಡ ಸತ್ಯ ಬಂಡಿನಾಯೇನೆ ಸತ್ತು ಹೋದ ಬಣ್ಣನ ಪರಿಸ್ಥಿತಿ ಖಂಡಿತ ಸತ್ಯ ಪಾಲ ಕೆಲವು ಸರ್ತಿ ಪರಿಸ್ಥಿತಿ ಸತ್ಯ ಮಾತೆರಗ್ಲ ಪ್ರಿಯಾಪು ಪ್ರಿಯಾಪು ಅತೆ ಲೋಕ ಬೊಕ್ಕ ಇರೆಗೆ ಸಮಾಧಾನ ಬಂಡಿ ಬೊಕ್ಕೊಂದು ಸತ್ಯಂದ ಅರಿವಾಯಿ ಬೊಕ್ಕ ದುಂಬುದಕ್ಕೆ ಪರಿವರ್ತನೆ ಮಲ್ಪರೆ ಅವಕಾಶ ಭಾರಿ ಪೊರ್ಲುಡು ತಿಕ್ಕೊಂಡು ಆರೆ ಪನ್ಪುನ ಒಂದು ದೈವಾರಾಧನೆ ಪಂಡ ಅಣ್ಣೆರೆ ಒಂದೊಂಜಿ ಸುದೆ ಈ ಸುದೆಟ್ಟು ನಮ್ಮ ಮೀಯೋಡತ್ತಂದೆ ನೆಕ್ ಕಟ್ಟ ಕಟ್ಟರೆ ಜೋರೆ ಬಲ್ಲಿ ಕಟ್ಟ ಕಟ್ಟುಂಡಲ್ಲ ಪತ್ವೇರಿ ಸೇರಿದ ಕಟ್ಟೋಡು ಒರಿಯಾಡ್ದ ವೇಳೆ ಕಟ್ಟ ಕಟ್ಟಲ್ಲ ಐಟೊಂಜಿ ತುರುಬು ಬಿಡೋಡು ಜತ್ತು ಅವು ಅದು ಎತ್ತ ಸರ್ತಿ ಎಂಕ್ ಬಂತೇರಿ ಎಂಕ್ ಮಾತ್ರ ಇತ್ತೆ 25 ವರ್ಷ ಎನ್ನ ಪ್ರಾಯ 25 ಆಯ್ ಬೊಕ್ಕ ಎಂಕಿತ್ತೆ ಎಂಕ್ ತರ ಸತ್ಯ ಅಂದು ಗೊತ್ತಾ ಒಂಜಿ ಹಿರಿಯ ಆ ಸಂಸ್ಕೃತಿ ಪನ್ಪುನ ಸುದೆಟ್ಟು ನಮ್ಮ ಮೀಯೋಡತ್ತಂದೆ ಐನು ಕುರೆ ಮಲ್ಪೆರೆ ಬಲ್ಲಿ ಕುರೆ ಮಲ್ಪೆರೆ ಬಲ್ಲಿ ಅಂಚನೆ ಆ ಬೊಕ್ಕೊರೆಗೆ ಮೀಯರ ಅವಕಾಶ ಎಲ್ಲ ಕಲ್ಪಿಸ ಖಂಡಿತ. ಶಿರಾಡಿ ದೈವಕ್ಕೆ ರುದ್ರಾಣಿ ವ್ಯತ್ಯಾಸದ ವ್ಯತ್ಯಾಸ. ಶಿರಾಡಿ ದೈವ ಹಕ್ಕಡು ಮೂಡೈಡು 1000 ಗ್ರಾಮನು ಅಡೆತ್ತು ಕಟ್ಟನಂಚಿತ್ತಿನ ಗ್ರಾಮದಪ್ಪೆ. ಗ್ರಾಮದಪ್ಪೆ ಎಂದೇ ಪನ್ಪುನಾರೇನಿ ಗ್ರಾಮೋಡು ಗ್ರಾಮ ದೈವ. ಬಡವಗಪ್ಪೆ ಮಲ್ಲಯಾಗ ದೈವ ಪನ್ಪುನಂಚಿತ್ತಿನ ಪಾತೆರ ಉಂಡು ಎಂಕಲ್ನ ಅಲ್ಪ. ಎಂಕ್ಲ ಐನು ಪನಂದೆ ಏಪಲ ಮದಿ ಪೂಜಾ. ಬಡವಗಪ್ಪೆ ಮಲ್ಲಯಾಗ ದೈವ ದಯಪಂಡ ಮಲ್ಲಾಯಡ ದುಂಬುದ ಒಂದು ಮಲ್ಲಯ ಎಲ್ಲಿಯ ಎಂದು ಈ ಕಾಲದ ಹತ್ತು ಪಾತೆರ ದುಂಬುದಕ್ಕಲ್ಲ ಮನಸ್ಥಿತಿ ಎಂಚ ಪಂಡ ಮಲ್ಲಾಯಡ ಅನುಕೂಲ ಉಂಡು. ದೈವಲೆಗಾಪುನಂಚಿತ್ತಿನ ಸಾಹಿತ್ಯ ದೈವಲೆಗಾಪುನಂಚಿತ್ತಿನ ಆ ಜೋಡಣೆ ಮಾತ ಮಲ್ಪೆರೆ ಮಲ್ಲಾಯಡ ತಾಕತ್ತುಂಡು. ಅಂಡ ಅಲ್ಪ ಬತ್ತು ಕೂಡುನ ಎಲ್ಲಿಯಕ್ಕುಲು ಪಾಪದಕ್ಕುಲು ಆ ಮಲ್ಲಯ ನೇಮ ಕುರ್ದು ಈ ನಮ್ಮ ಗ್ರಾಮಸ್ಥರು ಮಾತೆರೆಗ್ಲ ದೈವ ಪಾತೆರು ನಂಚಿತ್ತಿನ ದೈವಗೂ ಪರಕೆ ಪಂಡದು ದೈವನು ದೈವಡ ತನ್ನ ಕಷ್ಟನ ಅರಿಕೆ ಮಲ್ತದು ಗ್ರಾಮನು ಕಾಪೋಡು ಪನ್ಪುನಂಚಿತ್ತಿನ ಪ್ರಾರ್ಥನೆ ಮಲ್ಪೆರೆ ದೈವನು ತೂಯರೆ ಮಲ್ಲಕ್ಲ ಅನುಕೂಲ ಮಲ್ತು ಕೊರ್ಪುಣ ನಮ್ಮ ಮಾತೆರ್ಲ ಕೂಡುಣ ಪನ್ಪುನಂಚಿತ್ತಿನ ವ್ಯವಸ್ಥೆ ಆಲೆಕ್ಕೊಡು. ಶಿರಾಡಿಯಿಂದ ಪಂಡ ಅನ್ವರ್ಥವಾದ ಎಂಕಲ ಮೂಡೈಡು ಗ್ರಾಮ ದೈವ ಗ್ರಾಮ ದೈವ. ಶಿರಾಡಿ ದೈವದ ಬಗ್ಗೆ ಪನ್ನಾಗ ಘಟ್ಟದ ಮಿತಿ ದೇವೇರಾರು, ಘಟ್ಟದ ತಿರುತು ದೈವ, ಗಡಿಟ್ಟುಂತನಾಗ ಚೌಡಿ, ಊರುಗು ಜಪ್ಪನಾಗ ಉರಿಮಾರಿ, ರೆಕ್ಕೆ ಬಾರಿ ಪೆರ್ಬಾರ್ ನಕ್ಲೆ ಜನನ ದೈವ, ಬಂಗೇರ್ ನಕ್ಲ ಪಾರಿಫಲದ ದೈವ ಅಂದ ಅಂಚ ಆ ಶಿರಾಡಿ ದೈವದ ಚರಿತ್ರೆ ಪನ್ನಾಗ ಈ ಪಾತ್ರವನ್ನು ಪನೋಡಿ ಪನೋಡಿ ದಯಪಂಡ ಘಟ್ಟದ ಮಿತ್ತಿಡು ಅಮನೇರು ಒಂದು ಪನ್ಪುನ ಅಂಚಿತ್ತಿನ ಶಕ್ತಿ, ಘಟ್ಟದ ತಿರುತಿಡು ಆರು ದೈವ, ಗಡಿಟ್ಟುಂತನಾಗ ಚೌಡಿ ಚಾಮುಂಡಿ ಹೌಂಡಿ ಒನ್ ಪೇರು ಚೌಂಡಿ ಒನ್ ಪೇರು ಪಾಪುದಾರಡ್ಲ ಎತ್ತನ ಅವೇ ದೈವ ಅಂಚ ಅದು ಘಟ್ಟದ ಮಿತ್ತು ದೇವೇರು ಪನ್ಪುನಂಚಿತ್ತಿನ ಕಲ್ಪನೆ ಇತ್ತಿನ ಹಿಡ್ದವರ ಮುಡಾಯಿ ಮುಡಾಯಿ ಹಿಡ್ದು ಕಡೆ ಬಂಡೆ ಘಟ್ಟದ ಮುದೇಲದ ಊರು ಶಿರಾಡಿ ಶಿಬಾಜೆ ಶಿಶಿಲ ಉದನೆ ಈ ಊರುಡು ಮಾತ ಇನಿಕ್ಕಲ ಶಿರಾಡಿ ದೈವ ಅರ್ಧಲ ಮಂಜಲತ್ತು ಕೆಂಪು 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 ದಾಯಪಂಡ ಕೆಂಚಾಂಬಿಕೆನೇ ಶಿರಾಡಿ ಪನ್ಪುನಂಚಿತ್ತಿನ ನಂಬಿಕೆ ಇತ್ತು. ಶಿರಾಡಿ ದೈವ ಘಟ್ಟ ಜತ್ತು ಬತ್ತದನೇ ಗೌಡ್ರ ನಕ್ಕಲು ಗಟ್ಟಡ್ದು ತುಳುವ ನಾಡಿಗೆ ವಲಸೆ ಬನ್ನಾಗ ಅಕ್ಕಲ ಬೆರಿಯ ಬತ್ತಿನ ಪನ್ಪುನಂಚಿತ್ತಿನ ನಂಬಿಕೆ ಉಂಡವು ಲೋಕ ಎಣ್ಣಗ್ಲ ತೇಲಿ ಅಂಚ ಅದಿಪ್ಪುನಾಗ ಐತವೇ ನನಂಜಿ ರೂಪ ರುದ್ರಾಂಡಿ ರುದ್ರ ಚಾಮುಂಡಿ ಇಡೀ ಗೌಡ ಸಮಾಜಗ್ ಮೇಯ್ಟು ಪುಟ್ನ ಕಲೆ ಧರ್ಮ ದೈವ ಅಂದ್ ಮೇಯ್ಟು ಪುಟ್ನ ಕಲೆ ತುಳುನಾಡು ಪಂಜುರ್ಲಿಗೆ ಬಂಡಿನಲ್ಕನೆ ಅಲ್ಲ ರುದ್ರಾಂಡಿಗೆ ಬುಕ್ ಮಾಡ್ತಾರೆ. ರುದ್ರಾಂಡಿನ ವಿಷಯ ಒಂಜಿ ಶಕ್ತಿ ಒಂಜಿ ವ್ಯಕ್ತಿ ಆ ಶಕ್ತಿ ಆಯ್ನ ವ್ಯಕ್ತಿ ಶಕ್ತಿ ವ್ಯಕ್ತಿ ಶಕ್ತಿ ಮಾಡ್ತೀನಿ. ಈ ಶಿರಾಡಿ ಈ ಶಿರಾಡಿ ದೈವಗೂ ನೇಮ ಕಟ್ಟದು ಕರಿಪೆರೆ ಶಿರಾಡಿ ದೈವಗೂ ಮೂಲ್ಯಾದಿಗೆ ಮಲ್ಪೆರೆ ಶಿರಾಡಿ ದೈವಗೂ ಮಾನಾದಿಗೆ ಮಲ್ಪೆರೆ ಏರುಳ್ಳೇರೆಂದು ಪಣ್ಣಾಗ ರುದ್ರಗೌಂಡಿ ಪನ್ಪುನ ಎಲ್ಲಿಯ ರುದ್ರೆ ಮಲ್ಲ ರುದ್ರೆ ರುದ್ರ ದೇವರು ರುದ್ರ ದೇವರು ಎಂದು ಅವು ಕುದುರು ಕುದುರು ದೇವಗೌಂಡೆ ಎಂದು ಸುದೆತ್ತನ ಒಂಜಿ ಕುದುರು ಇತ್ತುಂಡು ಆ ಕುದುರುಡೋರಿ ದೇವಗೌಂಡೆ ಎಂದಿತ್ತೆ ಅಂಚ ಪನ್ಪನಕಲ್ ಒಳ್ಳೇರು ಅಂಚ ಆರು ಬತ್ತದ ದೈವದ ಚಾಕಿರಿ ಮಲ್ತದ ದೈವದ ಸೇರಿಗೆ ಸಂಧಿಯರು ದೈವದ ಚಾಕಿರಿಡೆ ಆರ್ನ ಅಂತ್ಯ ಆಂಡು ಅಂಚ ಆರ್ನ ಪುದಾರ್ನ ಪಡೆಯೊಂದು ತಾನೇ ನಾನೊಂಜಿ ಶಕ್ತಿ ಆಯಿನ ಅಂದು ಪನ್ಪುನ ನಂಬಿಕೆ ಎಲ್ಲ ಉಂಡು. ಆ ಸಮಾಜ ಗುರು ಶಕ್ತಿ ಗುರು ಧರ್ಮ ದೈವ ತುಳು ಪಾತೆರ್ನಂಚಿತ್ನ ಗೌಡ ಸಮಾಜಗು ನಮ್ಮ ಇಟ್ಟೆ ಅರೆ ಭಾಷೆ ಬಾತಿರು ನಕ್ಲೆಗ್ಲ ಅವ ಪ್ರಾದೇಶಿಕವಾದ ಅಕ್ಲು ಬಕ್ಕ ಅರೆ ಭಾಷೆ ಬಾತಿರ ಸುರು ಮಲ್ತನ ಅತ್ತಂದೆ ನಮ್ಮ ಇಟ್ಟೆ ಇಪ್ಪು ನಂಚಿತ್ನ ಪ್ರತಿ ಮಕ್ಕಳ ಕಟ್ಟದ ಆ ಸಮಾಜದ ಸಮಾಜದ ದೇವರೇ ಸಮಾನ ದೇವರಿಗೆ ಸಮಾನ ಕುಟುಂಬದ ತಿರ್ಲಾಯಿನ ರುದ್ರಾಂಡಿ ರುದ್ರಾಂಡಿ ಲೋಕ ಇನ್ನು ಸೀದಾ ಬರೋದಿಲ್ಲ ಕಲ್ಲುಟ್ಟಿ ದೈವದ ಚರಿತ್ರೆ. ಕಲ್ಲುಟ್ಟಿ ಈ ಕಲ್ಲುಟ್ಟಿ ಅಪ್ಪನ ವಿಷಯ ಬಾತೇನೆ ನಮ್ಮ ತುಳುನಾಡು ದಾಯ ಶಕ್ತಿ ಆತ ಮಲ್ಲೆ ಬಾತೇನೆ ಅದನ್ನ ದಾಯನ ಅಂಕ ಮಾತಿರಲ್ಲ ನಮ್ಕಂದತ್ತು ತುಳುನಾಡು ಏತ್ ಜನಕುಲು ಜೀವನ ಕಟ್ತಂದಿಲ್ಲ ಏತ್ ಪಂಗಡ ಏತ್ ಜಾತಿ ಹಾಕೊಳ್ಳಾರ ಈ ಮಾತಾ ಜಾತಿ ಆಗಲಿಲ್ಲ ಕಲ್ಲುಟ್ಟಿ ಶಕ್ತಿ ಒಂಜಿ ಗಾಳಿ ದಲೆಕ ಗಾಳಿ ಎರಡು ಬಡ್ಚಿಂದಿಜ್ಜಿ ಎರಡು ದೆತ್ತಂಡ್ರೆ ಆಪುಜಿಂತಿ ಇದೇ ಪನ್ಪೇರು ಎಂಕ್ಲೆ ಗಾಳಿ ಬಡ್ಚಿಂದ ಕುಲ್ಲಾಡ್ದಕ ಸಾಧ್ಯನೇ ಪ್ರಕೃತಿ ಈ ಕಲ್ಲುಟ್ಟಿನ ಮೂಲಾಂಶ ಬಾತಿರ್ನಾಮ ಒಂಜಿ ಪ್ರಾಕೃತ ದೇವತೆ ಮನ ಒಂಜಿ ಪ್ರಕೃತಿ ಶಕ್ತಿ ಅವು ಈ ಪ್ರಕೃತಿ ಶಕ್ತಿ ಪ್ರಕಟ అయిన ಬಂಡ ಕೆಲ್ಲ ತಮಾರನಾಡು ದೇಶೋಡು ದುಮ್ಮದ ಭಾಷೆ ದೇಶ ಬಂದ ನಮ್ಮ ಕೆಲವು ದೈವಾರಾಧನೆ ಇತ್ತ ನಮ್ಮ ಪೂರ ಇತ್ತ ತಿಳುವಳಿಕೆ ಇತ್ತ ಬೇತೆ ರೀತಿ ಬೈತಾರೆ ಬೇತೆ ರಾಜ್ಯ ಅಂತ ಅನ್ಪೋಡು ಇತ್ತ ನಮ್ಮ ಕರ್ನಾಟಕ ರಾಜ್ಯ ಒಂಜಿ ಬುಟ್ಟ ಬೇತೆ ರಾಜ್ಯ ಅಜ್ಜಿ ಅಂಡ ತುಳು ಸಂಸ್ಕೃತಿ ತುಳುತ ಮೂಲೋಡು ಒಂಜಿ ಸೀಮೆ ಇರ್ತದೆ ಬುಕ್ ಒಂಜಿ ರಾಜ್ಯ ಅಂದೇ ಅನ್ಪೋದು ರಾಜ್ಯ ಅಂಚನೆ ಕೆಲ್ಲ ತಮಾರನಾಡ ದೇಶೋಡು ಆಕಲ್ನ ಅವಳು ಆಕಲತೆ ನಮ್ಮ ಇನ್ನು ದೆತ್ತವನ್ನು ಆಗಲಿ ಬಿಕ್ಕಿ ಇಂಚೆಪು ಇಂಚೆಪು ದಾನ ಪಂಡ ಆಗಲು ಶಿಲ್ಪಿಲ್ ಆಗಲು ಕೇವಲ ಇತ್ತಟ್ಟು ಬುಡ್ನ ತಂದೆ ಅದನ್ನು ರಾಜ ಮನೆತನ ಅಂಚನ ರಾಜ ವಂಶ ಅಂಚನ ಆ ಮನೆತನದಾಗಲು ಆ ಗೌರವದಾಗಲು ఆయన ದಿಂಜ ಆಯ್ತಾ ದುಜ್ಜಿ ಆಂಡಲ ಮೂಲೋಡ್ದಾಗಲು ಭಾರಿ ಮಲ್ಲೊಂಜಿ ಶಿಲ್ಪಿಲ್ ನಾಗಲು ಅನ್ನಡಲ ಒಂಜಿ ರಾಜ ಶಿಲ್ಪಿಲ್ ನಾಗಲಾಗಲು ಶಿಲ್ಪಿಲ್ ನಾಗಲ ಸಾಮಾನ್ಯ ಶಿಲ್ಪಿಲ್ ನಾಗಲತ್ತೆ ರಾಜ ಶಿಲ್ಪಿಲ್ ನಾಗಲು ಆಗಲೇ ಒಟ್ಟು ಗುಂಬಲ್ ಜನ್ಮ ಬತ್ತಲ್ಲ ಸತ್ಯದೇವತೆ ಕಲ್ಲುಟ್ಟಿ ಕಾರಣ ಸತ್ಯದೇವತೆ ಈ ಸತ್ಯದೇವತೆ ಶಬ್ದ ಇಲ್ಲ ಅಂಜನೆ ದೇವತೆ ನಾಗಲು ಮೂಜಿ ಶಕ್ತಿಲು ಉಳ್ಳ ಅಂದು ಸಂಧಿರು ಉಂಡಂಜಿ. ಒಂಜಿ ಕಲ್ಲುಟ್ಟಿನ ಕಲ್ಕುಡನ ಮೂಲ ಸಂಧಿ ಉಂಡು ಈಶ್ವರ ಸಾಪದ ಸಂಧಿ ಸಂಧಿ ಉಂಡು ಸುರೂಪ್ ಪನ್ಪುನವು ಗಗ್ಗರದ ಚಿಗತ್ತು ಗಗ್ಗರದ ಇತ್ತೆ ಗಗ್ಗರದ ಚಿತ್ತೆ ಸಿರಿಮುಡಿ ದಿನಾಗ ನೇಮಾಡ ಆಪನ ಪೊರ್ತು ಈಗ ಅಂದು ಮತ್ತೆ ಕದ್ದು ಮಡಿ ಕಟ್ನ ಪೊರ್ತು ಒಂಜಿ ಪನ್ಪುನ ಸಂಧಿ ಇತ್ತು ಅವು ಈಶ್ವರ ಸಾಪದ ಸಂಧಿ ಪನ್ಪುನ ಅಪ್ಪಗ ಅವು ಐತ ಪಾತ್ರ ಪಣ್ಣಗಂಜನ ಪಂಡ ಶಿವೆ ಈಶ್ವನ ಈಶ್ವರ ದೇವರ ಸಂಕಲ್ಪಡು ಪಾರ್ವತಿ ಪೆರಜರಣ ಆನಡ ಐವೇರು ಪೊನ್ನಡ ಮೂವೇರು ಜೋಕುಲು ಬುಟ್ಟಿருந்து ಒಂಜಿ ಪಾತೆರ ಉಂಡು ಆನಡ ಐವೇರು ಪಂಡ ಮುಕ್ಲನ ಈ ಮುಕ್ಲೆ ಬತ್ತಂಡೆ ಐನ ನಮನೆದ ಗೋತ್ರದ ಮೂಜಿ ಸಿರಿಕುಲ್ ನಗಲ ಬಂಡು ಮೂಜಿ ಸಿರಿಕುಲ್ ನಗಲ ಅಂಚನೆ ಬಾರಿ ಮೂಲದತೆ ಕಲ್ಲುಟಿನ ಮೂಲದ ವಿಷಯ ಒಂಜಿ ಪನ್ಪುಂಡ ಒಂಜಿ ಅಂಗಲ ಕನ್ಯಾಪು ಪೊನ್ನುಲೆ ಸಂಧಿ ಉಂಡು ಕನ್ಯಾಪು ಪೊನ್ನುಲೆ ಸಂಧಿ ಕನ್ಯಾಪು ಪೊನ್ನುಲೆ ಸಂಧಿ ಕನ್ಯಾಪು ಪೊನ್ನುಲು ಬಂಡ ಅಗಲ ಮೂಜಿ ಜನ ಜೋಕುಲು ಸತ್ಯೋಡು ಪುಟ್ಟನೆ ಅಗಲು ಸೌದೋಡು ಬಲ್ಲ ಪೆರೆಂದು ಸತ್ಯೋಡು ಪುಟ್ಟನೆ ಕಾವುಜ ಅವು ಅಗೋಚರ ಜವಕ ಚಪ್ಪ ಪುಟ್ಟದಾನೆ ಕೇವಲ ಸೌದೋಡು ಬಲತ್ತೀರಿ ಸತ್ಯೋಡು ಪುಟ್ಟಿರಿ ಸೌದೋಡು ಬಲತ್ತೀರಿ ಆಗಲಿ ಎಲ್ಲೇ ಬೋದು ಮಲ್ಲೆ ಆಪಣ ಅಲ್ಪ ದೇವೇರು ಪಂಡ ಈಶ್ವರ ಅನ್ಪಣೆ ಆಗಲಿ ಕೈಲಾಸ ಈಶ್ವರನ ಆತ ಈ ತುಳುನಾಡು ಕೆಲವು ರಾ ಒಂದು ಮಲ್ಲ ಸಂಗತಿ ಆ ಕೊಡ್ತೀರಿ ಕೆಲವು ಆತರ ಲಂಚ ಉಲ್ಲ ಸಂದಿರ ಮಾತ್ರ ಮಾತ್ರ ಈಶ್ವರನೇ ಅನ್ಪಣೆ ಈಶ್ವರ ದೇವರಿಂದ ಅಪ್ಪ ಎಲ್ಲೇ ಬೋದು ಮಲ್ಲೆ ಆಪಣೆ ಜೋಕುಲ ಮಾತ ಪಾಲನೆ ಜೋಕುಲು ಮಲ್ಲೆ ಬತ್ತೀರಿ ವಿದ್ಯೆ ಬುದ್ಧಿ ಕಲ್ಪೇರೆ ಸಂಧಿ ಉಂಟು ದಿಂಜ ಆ ಪೂರೈಕ ಹಂಗ ಅವು ಅರ್ಧಲ ಹಣಕ ಪನ್ಪನ ಸಂಧಿ ಅವು ಕಲ್ಲುಟ್ಟಿಗಳ ದುಂಬು ಕಲ್ಲುಟ್ಟಿಗೆ ಒಂದು ಬಣ್ಣ ಅವನಾಗ ಪನ್ಪನ ಸಂಧಿ ಅಲಂಕಾರದನೇ ಸಂಧಿ ಗೆಜ್ಜೆ ಕಟ್ಟಿರ್ ಕಾರ್ಗ್ ತೀರ ಅವು ಮಾತ್ರ ಉಂಡಾಯ್ತು ಆ ಸಂಧಿ ಅದು ಅಕ್ಕೇರಿಗೆ ಹಾಕಲು ಜೋಕುಲು ಇಲ್ಲೇ ಬೋದು ಮಲ್ಲೆ ಆಪನ ಪೊರ್ತು ಬೇರೆ ಕೊಂಚ ಚಿಂತೆ ಬರ್ತಂಡೆ ಜೋಕುಲು ಇಲ್ಲೇ ಬೋದು ಮಲ್ಲೆ ನಾನೊಂಜಿ ಊರಿ ಹೆಸರಂಗೆ ಪಾಡುಡತ್ತ ಒಮ್ಮೆ ಲೆಕ್ಕ பண்ணಾಗ ಒರ್ತಿ ಬತ್ತಿಗೆ ಏನು ಬಲ ಮೆಗ್ದಿದ್ದ ತಮ್ಮೇರೆ ಆಲೋಚನೆ ಅಲ್ಪೋರು ಅಂಚಾತ ಮಗ ನಿಕಲು ಮಲ್ಲೆ ಯಾರು ಓ ಆ ಒಂಜಿ ವಿಷಯ ಜಂಕುಲು ಆ ನಮ್ಮನೆ ತೂಪುಚಿ ಆ ಆನ ಗಡುಪು ಜಂಕುಲು ಸತ್ಯದ ಬೊಣ್ಣುಲು ಸತ್ಯ ಮೀರಿ ಸಂತಾರಗಳು ಎಂಕುಲು ಎಂಕುಲು ಸತ್ಯನೇ ಪಾಲನೆ ಅಲ್ಪನಾಗಲು ಅಪ್ಪ ನಿಕ್ಲು ಇಂಚ ನಿಕ್ಲಿ ತಾನೇ ಅಲ್ಪರ್ದು ಬದುಕ ಜೀವನ ಬದುಕ ಜೀವನ ಎಂಕ್ಲಿ ಕಲ್ಲಗುಂಡ ಕಟ್ಟಲೆ ಕಲ್ಲಗುಂಡ ಸುತ್ತ ಪೂತ ಬಿತ್ತಲು ನಡಪಾಲೆ ಎಂಕುಲು ಮಾನಮಾನ ತೂಪುಜ ಇಂಚ ಸತ್ಯನೇ ಸತ್ಯನೇ ಪಿನಪಾಪ ಎಂಕುಲು ಪನ್ಪೇರಾಕಲು ಅಪ್ಪ ಮಕ್ಕಳು ಅಂಚನೆ ಮಲ್ತಾರೆ ಕುಳ್ಳಿರು ಆಡ ದೇವರ ಒಂಜಿ ಮನಸ್ಸಾಂಡೆ ಮುಕ್ಕಳು ಸತ್ಯನೊಂಜಿ ಶೋಧನೆ ಆಲ್ಪಡು ಮುಕ್ಕಳು ಅಂದ ಅತ್ತ ಅಂದೆ ಮುಕ್ಕುಲೆಂಜಿ ನಾಲ್ಪೇರು ಬಂಡ ಮುಕ್ಕಳು ಏತು ಹೊರ್ತು ಬಿದಾಯ ಬರ್ಪೇರಿ ಏತು ಹೊರ್ತು ಗುಂಡೋ ಬೋದು ಪೇರಿಂದು ಎರಡು ಎರಡು ಗೊತ್ತ ಅಂಚೆ ರಾತ್ರಿ ಬರ್ಪೇರಿ ಅಕೇರಿಗೆ ಒರಿ ಸತ್ಯ ಪಿನಿಯರ್ನ ಒರಿ ಬರ್ಪೆ ಶಿವನ ಸಂಕಲ್ಪ ಬರ್ಪೆ ಆಯೆ ಬತ್ತದ ವಾ ಪೊರ್ತುಗುಲೆ ಬರ್ರೆ ಸಾಧ್ಯ ಐಕ್ ರಾತ್ರಿದ ಮಧ್ಯರಾತ್ರಿದ ಪೊರ್ತುಗು ಕೋರಿದ ಕಿಲೆಪು ಅತ್ತ ಕಿಲೆಪು ಕೋರಿದ ಕಿಲೆಪುನಾಗ ಮುಕ್ಕಳಿಗೆ ಮುಕ್ಕಳು ಕೋರಿ ಕಿಲೆಪರು ದುಂಬು ಪಿದಾಯ ಬತ್ತಾವಡು ಮಕ್ಕಳಿಗೆ ಆತನಾಗ ಮಕ್ಕಳು ಬೊಲ್ಪೇರ ಪಿದಾಡಿರು ಪಿದಾಡ್ದಾನಾಗ ಆನ ಮನೆ ತುಬ್ಜಾರ ಬೇರೆ ಪತನ ಪತಂಡಿ ಬತ್ತ ಕೈಟ್ ಮುಟ್ಟಿ ಮುಟ್ಟದಾನಾಗ ಓ ಆಕಲ್ನ ಜಾ ಆಕಲೊಂದು ಆಕಲ ಸಪ ತಗೊಂಡತ್ತ ತೂನಾಗ ಇರು ಅಮ್ಮೇಲೆ ಚ ಈರ್ದಾಯ ಚ ಯಾನ ನಿಕಲ ಸತ್ಯ ಪರಿಚಯ ನಿಕಲ ಸತ್ಯ ಮನ್ಮನಲ್ಪ ಇದು ಉಂಡು ಸತ್ಯ ಆಗಲಿ ಎಂಕುಲು ಮೂರು ಜನ ಸತ್ಯದಾಗಲಿ ಆಡ ನಿಕಲ ಸತ್ಯ ಪರಿಚಯ ಮಲ್ಪರೆ ಪಡದು ಪೊರ್ತು ಆತಿಜಿ ಬೊಲ್ಪ ಆತಿಜಿ ಆ ಕೋರಿಗೆಲ್ಲ ಪಡ ದುಂಬು ಯಾನತೆ ಕೋರಿ ಅದು ಕೆಲತ್ತೆ ಚ ಈ ತೀರು ಮಲ್ತಾರೆ ನಾನು ಎಂಗ್ಲೇ ಸಾಧ್ಯ ಇಪ್ಪಲ್ಲ ಎಂಕುಲು ಮುಲ್ಪ ಈರು ಪಡುಂತುಜ ಅಪ್ಪಣ ಎಂಗ್ಲು ಸತ್ಯನೇ ಪಾಲನ ಅಲ್ಪ ಒಲ್ಪಲ ಸತ್ಯನೇ ಸತ್ಯದನೇ ಒಂಜಿ ದೇವತೆ ಲಾಪಲೇಕ ಅಂತ ಎಂಗ್ಲಿ ವಾ ಕಾರಣಗಳು ಎಂಕುಲು ಒಂದು ಎಂಗಲಂಜಿ ಪ್ರಕೃತಿ ಸಾ ಅಜಿ ಇಜ್ಜೆ ಎಂಕುಲು ಆಯ್ಕೆ ಎಂಕಲ ಸಂಧಿದ ಆಧಾರ ಪಂಡ ಮೂಜಿ ಶಕ್ತಿರೇನೆ ಅಗಲು ಭೂಲೋಕ ಬರ್ತದೆ ಮೂಜಿ ದೇವತೆ ಲಾತಿರ್ನ ಎಂಕುಲಂಜಿ ಮೂಲ ಕಲ್ಲುಟಿ ಅಪ್ಪಗೆ ದುಮ್ಮದ ವಿಷಯ ಪಾತಿರಂದು ಒರ್ತಿ ಸತ್ಯದೇವತೆ ಬುಕ್ಕೊರ್ತಿ ಸತ್ಯದೇವತೆ ಅಂದ್ರೆ ಸತ್ಯದೇವತೆ ಅಂಶ ಉಂಡರಿಲ್ಲ ಬುಕ್ಕೊರ್ತಿ ಮಹಾಮಾಯಿ ಒಮ್ಮೆ ಶಕ್ತಿ ಮಮ್ಮಾಯಿ ಒರ್ತಿ ಕಲ್ಲುರ್ತಿ ಒರ್ತಿ ಸತ್ಯದೇವತೆ ಕಲ್ಲೊಂದು ಹೊಸ ಭೂತ ಅಂತಾರೆ ಒಂದು ಶಕ್ತಿ ಕಲ್ಲುಟಿ ಇತ್ತೆ ಮೂಜಿಗಳ ಸತ್ಯದೇವತೆ ಕಲ್ಲುಟಿ ಅಂದೆಲ್ಲ ಪನ್ಪುಂಡು ಅದನ್ನ ಸತ್ಯದೇವತೆ ಹೊಸ ಭೂತ ಸತ್ಯದೇವತೆ ಅಂತ ಪನ್ಪುಂಡು ಇತ್ತ ಅದಲ್ಲ ಎಂಗಳ ಪಾಣೆರಡು ಒಂಜಿ ಅಲ್ಪ ಮಾರ್ಗಾರಿ ತೂಪುಜಾರಪ್ಪ ಸತ್ಯದೇವತೆ ಕರ್ಲುಟ್ಟಿ ತುಂಬರಿ ಆ ಶಬ್ದ ಬತ್ತ ನಾವು ಆ ಸತ್ಯದೇವನ ಶಕ್ತಿ ಮನುಷ್ಯ ಜನ್ಮಡು ಪುಟ್ಟುದು ಅಲ್ಲಿ ಎಲ್ಲಿಯಾವುದು ಮಲ್ಯಾಪನ ಬರ್ತಿಲ್ಲ ಆರೋಗ್ಯ ಎಂಜಿನ ಮಂಡ ಅಲ್ಲ ಲೋಕಡ್ ಬತ್ತ ಸಮಸ್ಯೆನ ಪರಿಹಾರ ಮಲ್ಪನೆ ಮಾತ್ರ ಗೇನ ಅತ್ತಂದೆ ಕೇವಲ ತನ್ನ ವಿಷಯ ಗೇನ ಪೂಜಾಲಿ ತಾನಿಂಚ ಅವ್ರದ್ದು ಆಯ್ತು ಇದನ್ನ ಆತೆಯಲ್ಲಿ ಆ ಕಾಲು ಆತೆಯಲ್ಲೇ ಪೊಣ್ಣು ಎನ್ನ ಅಣ್ಣ ನಾಡೋದು ಬೀದರ್ ಸಾಧ್ಯ ಉಂಟಲ್ಲಿ ಅಣ್ಣಗೆ ಬೋಡಾಪನ ಸನ್ನಿತ ಐನವತ್ತು ಪೂತ ಕಟ್ಟೊಂದು 14 ಬಗೆತ ಅಡ್ಗೆ 14 ಬಗೆತ ಎಣ್ಣೆ ತಿಂಡಿ I ಮಾತ ಪನ್ಪ ಹರಿ ಕಡುಂಬು ಎಣ್ಣೆ ಎಣ್ಣೆ ಚಾಕುಲಿ ಬಣ್ಣದ ಕಾರ್ಯ ಬಜಲ ಮೋಡೆ ಇತ್ಯಾದಿ ಮಾತ ಮಲ್ತೊಂದು ಅಪ್ಪಗ ಪಂತೇರಿ ಎಂಜಿನ ಮಂಡೆ ಒಂಜಿ ಕೈಟ್ ದೊಂದಿ ಒಂಜಿ ಕೈಟ್ ಒಂದು ಅಲ್ಲ ಸಾಮಾನು ಸಾಹಿತ್ಯ ಬತ್ತೊಂದು ಅನ್ನ ಕಾಣಿಕೆ ಬತ್ತೊಂದು ಇತ್ತಿನ ಊರು ಹಿಡ್ಕ ತಿರುಗಿದು ಆಯನ ನಡೊಂದು ತುಲೆ ನಾನೊಂಜಿ ವಿಷ್ಣು ಶಕ್ತಿಗಳ ಈ ದೇವಿ ಶಕ್ತಿಗಳ ಒಂಜಿ ಅವಿನಾಭಾವ ಸಂಬಂಧ ಏತ ಒಂಜಿ ಒಂಜಿ ಏತ ಅಂತ ತೊಡೆದ ರಮಣ್ಣ ಅಂದಂದು ಈರು ಆಲು ಪಿದಡ್ನಂಚಿತ್ತನ ಸನ್ನಿತದೊಟ್ಟಿಗೆ ಒಂಜಿ ದೇವಿ ಶಕ್ತಿದ ಒರಟ ಆಲಪಗ ಪೋಪಲ್ ಪೋಪಲ್ ಐಕ್ ದುಂಬೈತನಲ್ದ ಒಂಜಿ ಅಂಚ ಈ ಕಲ್ಲುಟ್ಟಿ ಅಪ್ಪೆನ ವಿಷಯ ಬಾತಿರ ನಾವು ಕಲ್ಲುಟ್ಟಿ ಅಪ್ಪೆ ಅಂಚ ಆ ಮೂಜಿ ಸ್ತ್ರೀಕುಲ್ನಗಳ ಶಕ್ತಿ ಅದು ಈ ಜನ್ಮಡು ಪುಟ್ಟುದು ಆಲು ಇಂಚ ಕಾಲಮಾದ ಪುಟ್ಟುದು ಆಲ್ನ ಕಲೆಕಾರನೇ ಮೇರೆಪ್ಪ ಅದು ನಂಗೆ ಗೊತ್ತಾಗ್ಬೇಡ ಅಲ್ಲಿ ಓಡಿ ಮಟ್ಟ ಸಾಮರ್ಥ್ಯ ಇದೆ ಅಂತ ಅರಸುಲ್ನಾಗಲ್ಲ ತೀರು ಪಟ್ಟು ತೀರ್ಸಾರ ಸಾಧ್ಯ ಇಜ್ಜಾಗಲಿ ಮಾಯರನ್ನ ತೂಕ ಪಂಡ ಬರ್ತದೆ ಅಲ್ಪಾರ್ದು ಅಲೆಲ್ಲ ತಿಕ್ಕದಿನೇರಿ ಅಲ್ಲ ದೇವಿರಿ ವೆಂಕಟರಮಣ ದೇವಿರಿ ಅಲ್ಪಾರ್ದು ಗಂಗೆ ಪೋಯಿರಿ ತೀರ್ಥಮಿಯ್ಯರಿ ಸುದ್ದಾಯಿರಿ ತಿರುಪತಿ ಪೋಯಿರಿ ವೆಂಕಟರಮಣ ದೇವರ ವರ ಬಲ ಕೇಂಡಾಲಿ ವರ ಬಲ ಕೇಂದ್ರ ಅಲ್ಪಾರ ಆರೋಗ್ಯ ಪಾತ್ರ ಪಂಡಿರ್ದು ಮನ್ಪುಡು ದೇವ ಪಂಡ ಅಲ್ಲಿಗೆ ಮುಕ್ಕೊಲು ಕಾಲಕ್ಕೆ ಒಂದು ಕೊಲಿಕೆ ನಾಮ ಒಂದು ಮನ್ಪೇರಿ ಅದೇ ಒಂಟಿ ಬೆತ್ತ ಕೊಲಿಕೆ ನಾಮ ದೇವರು ಕೊರ್ತೀರಿಂದ ಈ ಕೊಲಿಕೆ ನಾಮ ಅಲ್ಪ ಶಬ್ದ ಉಂಟು ಅಂದರೆ ಕೊಲಿಕೆ ನಾಮ ಅಂಡ ಅಲ್ಲೊಂದು ನಮ್ಮ ಕಪಾಟಿಲ ಅಂದೆ ಪಾಷಾಣಿ ಶಬ್ದಕ್ಕೂ ನನಗೆ ಅರ್ಥ ಉಂಟು. ಪಾಷಾಣಿ ಕಲ್ಲು ಪಾಷಾಣಿ ಈ ಪಾಷಾಣ ಪಾಷಾಣಿ ಪನ್ಪುನ ಶಬ್ದಕ್ಕೂ ಇಂಗಳ ತುಳು ಶಬ್ದ ಅತನ ಬೇತ ಶಬ್ದ ಉಂಟು, ಸಂಸ್ಕೃತನೇ ಬೇತ ಪದ ಉಂಟು. ಪಾಷಾಣಿ ಮಂಡ ಓ వంಡ ವಿಷಮಗಳ ತೋಗುಂದ ಪತ್ರ ಎತ್ತು ಈ ಕಪಟತನಗುಲ ಒಂಜಿ ಪಾಷಾಣ ಅಂದೆ ಅನ್ಬಿಡು. ಕಪಟತನ ಕಪಟಿ ಕೃಷ್ಣದೇವರನ್ನ ಬಂತೀರಿ ಕಲಿ ಗೊತ್ತ ಕಪಟಿ ಮಲ್ಲ ಕಪಟ ನಾಟಕಿ ಈ ಶಕ್ತಿನ ನಂಬಾಯಂದು ಬುಡ್ನ್ಯಾನು ನಂಬದನಲ್ಲ ಅದ್ರ ಉಳ್ಳಾಲ ಅಂದ್ಕೊಂಡ ಇಜ್ಜಾಲು ಇಜ್ಜಾಲ ಅಂದ್ಕೊಂಡ ಉಳ್ಳಾಲು ಆ ನಮ್ಮ ಕಪಟ ತೋಜಿನ ಶಕ್ತಿ ಇತ್ತು ಕಲ್ಲುಟ್ಟಿ ಅಲ್ಲಿಗೆ ಅಂಚಿನ ಈ ಮೈ ಮೇಲ್ಡ ಆ ಕಪಟ ನಾಟದ ಗುಣ ಉಂಟು. ಐನು ವೆಂಕಟರಮಣ ಕೊಡ್ತಿಲ್ಲ ಪಾತೇರುಂಟು ಕೊಲಿಕೆ ನಾಮ ಕೊಲಿಕೆ ನಾಮ ಮಂಡ ಕೇವಲ ಮುಂಡೋ ಪಾಡಿನಂಜನ ಈ ಬಣ್ಣದ ವಿಷಯ ಅತ್ತು ನಾಮಾಂ ಶಬ್ದ ಕೊಂಜಿ ಪುದಾರನ್ನು ಉಂಟು ಮತ್ತೆ ಸ್ವಭಾವ ಅಂಚಿನ ಗುಣ ಉಂಟು. ಆ ಕೊರಿಯರಿ ಅಲ್ಪಾರ್ದೂಕ ಮಮ್ಮಾಯಿಡ ಬರ್ತದೆ ಮಮ್ಮಾಯಿಡ ಭೇಟಿ ಅದು ಒಂಜಿನ ದೊಂದಿನ ಪಡೆ ಉಂಟು ಮಮ್ಮಾಯಿ ದೊಂದಿ ಕಲ್ಲುಟ್ಟಿಗೆ ಮಮ್ಮಾಯಿನ ದೊಂದಿನ ಮಂಡ ಅರ್ಥ ಅಂಜನ ಎಂಕು ಪಂಡ ಆ ಅಂಶದ ಅಂಚಿತು ಉಂಡ ಮಾಮ್ಮಯ್ಯನೇ ಶಕ್ತಿ ನಾನು ಒಂಜವು ಮಮ್ಮಾಯಿಗೆ ಒರ್ಂಬ ಶಕ್ತಿ ಅನ್ನೋದು ಐಟ್ ಒರಂಬೋಡು ಒಂಜಿಂದು ಸಾಕ್ಷಾತ್ ಮಮ್ಮಾಯಿ ಅತ್ತು ಐಟ್ ಒಂಜಿಂದಿಲ್ಲ ದೊಂದಿ ಒಯ್ ಒಂಟಿ ಬೆತ್ತ ಈ ನೆನಪಾತಂದು ಬತ್ತಾಳು ಕಾರ್ಲಡಿಂಚ ಮಲ್ತಾಳು ಒಯ್ಲಾರೆ ಬಟ್ಟಿ ಬತ್ತಾಳು ಒಯ್ಲಾರೆ ಬಟ್ಟಿ ಒಯ್ಲಾರೆ ಚಾವಡಿ ಜಪ್ಪುನ ಕಲಂಜಿ ಪಾತ್ರ ಅನ್ಪಾಳು ಒಯ್ಲಾರೆ ಅವಳು ಬತ್ತುಗಳು ಯಾನು ಒಂಜಿಲ್ಗೆ ಸೀಮೆತ ನಲತ್ತು ಈ ತುಳುನಾರಡು ನಾಲ್ವರು ನಾಲ್ಕು ಸೀಮೆಟ್ಲ ಎಂಗೆ ಪೋಡು ಎಂಗೆ ಚಾವಡಿ ಜಪ್ಪು ಅನ್ನೋದು ಒಯ್ಲಾರಡು ಕೇಂಡಾಳು ಅಂದರೆ ಕಲ್ಲುಟ್ಟಿ ಅಪ್ಪನ ಪನ್ಪುಡು ಕಲ್ಕುಡನ ಇತಿಹಾಸ ಬೇತಿನ ಉಂಟು ಇಟ್ಟು ಪನ್ಪುಡು ಬೇತಿನ ಆಂಡ ಕಲ್ಕುಡ ಒಟ್ಟಿ ಬತ್ತೀರಿ ಉಬಾರು ಬತ್ತೀರಿ ಅಕಲ್ ನೆಲೆ ಉರಿಯರಿ ಅವಳ ಉಬಾರು ಲಂಚನೆ ಆ ಕಾಲೋಡು ನಂಬು ನಂಚಿನ ಕಾಲೋಣ ಆ ನಿತ್ತಂಡ ನಂಬಂದ ನಂಜನ ಕಾಲ ಬತ್ತಂದು ಸತ್ಯ ಧರ್ಮದ ಒಂಜಿ ಬೆಲೆ ಜನ ಕಾಲೋಣೆ ಆ ಕಾಲಡ್ಲ ಬರೀ ನರಮಡ ರೂಪಡು ಬತ್ತಿಲ್ಲ ಸಂಶಯ ಶೋಧನೆ ಇನ್ನು ದಿಂಜ ಉಂಡು ಇನ್ನು ಶೋಧನೆ ಇರ್ತದೆ ಇಂಚಿನ ಮಾತ ಒಂಜಿ ಕಾರ್ಯಕ್ರಮ ನಾವು ಒಂಜಿ ಅವಕಾಶ ಅದು ಬತ್ತೇನೆ ಅದೇ ಮಂಡ ఆయన ನಕಲು ತೆರಿಯಾడింది ಆ ಕಾಲೋಡು ಲಂಚನೆ ಇತ್ತೇನೆ ಆ ಕಾಲೋಡು ಲಂಚ ಮಲ್ಪಗನೆ ಅಪ್ಪಗ ಅಲ್ಲಿ ನರಮದ ರೂಪಡೆ ಅక్కడ ಬರ್ತದೆ ಉಬಾರ ಕಡಪುಡು ಅಡಿ ಪಂಚಾಂಗ ದೈವಲೆ ಮಲ್ತೇರಿಂದು ಸಂಜಿಡಿಪುನ ಅಡಿ ಪಂಚಾಂಗ ಎಂಕಲು ಮಲ್ತಾ ಮೇಲ್ ಮೇಲ್ಪೇಟೆ ನಿಕ್ಕಲು ಮಲ್ಪಡೆ ಅವಳ ಪತ್ತಕ್ಕೆಲ್ಲ ಕರ್ತುಲ್ ನಾಕಲಿ ಮುಪ್ಪಕ್ಕೆಲ್ಲ ಮೂಲೆ ಮಾಡಿಯರ್ನಾಗಲಿ ದೇವರನ್ನ ಮೂಲೆ ಮಾಡಿರ ಈ ಕೊಪ್ಪದ ಮೂಲೆಯರ್ ನೂಲೇರು ಆ ಉಬಾರಡಂಚಿ ಜಾಸ್ತಿ ಇಪ್ಪುನೆ ಮುಪ್ಪಕ್ಕೆಲ್ಲ ಮೂಲೆ ಮಾಡಿಯರ್ನಾಗಲ್ಲ ಪತ್ತಕ್ಕೆಲ್ಲ ಕರ್ತುಲ್ ನಾಕಲ್ಲ ಮಂಡ ಬ್ರಾಣಿರು ಇತ್ತೆ ಅವಳು ಉಬಾರಡಿ ಕಡಪು ಸ್ಥಾನ ಅಂಚಿನ ಅಂಚಿನ ನಾಲ್ಕು ಸ್ಥಾನ ಉಂಟು ಉಬಾರ ಆಯಿರಡಿ ಕಡೆ ಕಡಪು ಕೊಡಿ ಕುಕ್ಕುಂಜ ನಡು ಅರೆಗಾರೆ ಮಾರ ಪೆಡ್ಡೆಯಲ್ಲಿ ಬಲ್ಪಿಂಜ ಮಾಡಂದು ಉಬಾರದ ಕಡಪು ಹತ್ತಂದ್ರೆ ನಾಲ್ಕು ಸ್ಥಾನ ಉಂಟು ಈ ನಾಲ್ಕು ಸ್ಥಾನ ಉಂಟಲ್ಲ ಬ್ರಾಹ್ಮಣರ ಪೂದವು ಇದು ಮಾಡ್ತಾನೆ ನಾವು ತಗೊಂಡ ಒಯ್ಲೇರ್ನಂಜಿ ಜಾವಡ್ದ ಇಂದು ಐದು ಬುಕ್ಕ ಮಾತಾ ಧರ್ಮ ಮಾತಾ ಜಾತಕಗಳ ಬುಡ್ಜಾಲು ನಾನೊಂಜಿ ನಮ್ಮತ್ತೆ ಪನ್ಪುಣ ಕಾರದ ಭೈರವರ ಸುಡ ತೇಳು ತೀರ್ಸಾರ ಪಡೆದ ಆಕಳ ವಿರೋಧ ಅತಿಂಚ ಬತ್ತಾಳಂದು ಆ ವಂಶದಾಕಲ್ಡ ಆ ನೀಡಿದೆ ಇನಿ ಮುಟ್ಟಾಗಲ ಏರ್ಗಳ ನಂಬ ಒಂದೇ ಬಿಡ್ತಿಚಾಲು ಏರ್ಲ ನಂಬಂದೆಲ್ಲ ಬಿಡ್ತಿಚಾರು ಆ ನೆಟ್ಟಲ ಕಲ್ಲುಟ್ಟಿ ಅಪ್ಪೇನೊಂಜಿ ಕಲ್ಲುಟ್ಟಿಲ್ಲ ಕಲ್ಲು ಕೊಡಲ್ಲ ಬುಕ್ಕ ಕೆಲವು ಊರುಡು ಕೊರ್ತನ ಮರ್ಯಾದೆ ಉಂಟು ಅಗಲೇ ಇತ್ತೆ ಎಂಗಳ ಊರುಡುತ್ತೆ ರಾಜೇಂದ್ರ ಕಲ್ಲಡ ರಾಜೇಂದ್ರ ಕಲ್ಕುಡೆ ಇದೆ ಕಲ್ಲುಡಿ ಕಲ್ಲೆಗೋಡ್ಲ ಎನ್ನ ತಿಳಿಯಲಿಕ್ಕೆ ಬರ ಕಲ್ಲು ರಾಜೇಂದ್ರ ಜುಮಾದಿ ಉಂಟು ಅಲ್ಪ ಬುಕ್ಕೊಂಜಿ ದೈವ ಜನ ಬುಕ್ಕೊಂಜಿ ದೈವ ಚಾವಡ್ಡಕಲ ಉಂಟು ಕಾರ್ಜಾಲ ರಾಜೇಂದ್ರ ದೈವ ಅಂದ ಆರಾಧನೆ ಮಲ್ಪ ಕಲ್ಕುಡಿ ಬಂಡಾರ ಅರ್ಪಣೆ ಪಲ್ಲೆಂಗಿಡಿ ಕಲ್ಕುಡನ ಪಂಚಜೀಟಿಗೆ ಪಂಚಜೀಟಿಗೆ ಕಲ್ಕುಡ ಆ ಗ್ರಾಮೋಡು ವಾ ದೈವ ಪುಣ್ಣಲ್ಲ ಕೋಲ್ಜೀಟಿಗೆ ಮಾತ್ರ ಮಾತ್ರ ಗ್ರಾಮ ದೈವಗಳ ಕೋಲ್ಜೀಟಿಗೆ ಮಾತ್ರ ಪಂಚಾಯತಿಗೆ ಮಾತ್ರ ರಾಜ್ಯಾಧಿಕಾರ ಆಗಿ ಕುದುರೆದ ಮೂರ್ತಿ ಕುದುರೆದ ಮೂರ್ತಿ ನೇಮೋಡು ಪೀಲಿತ ಬಂಡಿ ನೇಮೋಡು ಪೀಲಿತ ಬಂಡಿ ಬಂಡಿ ಉತ್ಸವ ಅಸರಣ ಮಿತ್ತಾವನ್ನ ದೈವ ಯಾನೆಂದು ಕಾಡು ಯಾರು ಕೊಡ್ತೇನೆ ಗೊತ್ತುಂಡಿ ರಾಜನಗಲೇ ಕೊಡ್ತೇನೆ ಜೀನಾತರ ಸ್ವಾಮಲ್ಪ ಕಲಂಜಾಡು ಉಂಟು ಬಲ್ಲಾಕುಳು ಬಲ್ಲಾಕಲ್ ನಗಲಿ ಕೊಡ್ತೇನೆ ಕಲಂಜಾಡು ಲಂಚನೆ ಕಲಂಜಾಡು ಪ್ರಧಾನ ದೈವ ದೇವಸ್ಥಾನ ಅವಳು ಓಟಸೆರೆ ಕಲ್ಕುಡಿ ದೈವ ಉಂಟು ಐತ ಇತಿಹಾಸ ಬೇತಿನ ಉಂಟು ಓಟಸೆರೆ ಗ್ರಾಮ ದೈವ ಇಂಬೇ ರಾಜನ ದೈವ ಅಂತ ಐಗ ಇಲ್ತ ಬಂಡಿ ಜೈನರ್ ನಗಲ ಆಗಲ ಮಾಲಗಾರಿ ಆಪುಂಡ ಆಗ ಬಂಡಿ ಉತ್ಸವ ಅದು ಮಾಲಗಾರಿ ಅವಡು ಅದೇ ಈ ಬಗೆಟ್ ದಾಯಂದು ಕೆಂಡ ಕೆಲವೊಂಜಿ ದೈವದ ವಾಹನದ ಮಿತ್ತು, ಬಿಂಬದ ಮಿತ್ತು ನಮ್ಮ ಕೆಲವೊಂಜಿ ದೈವದ ಲೆಕ್ಕಾಚಾರ ಮಾಡ್ತಾರೆ, ಕೆಲವೊಂಜಿ ಮುಖಮೂರ್ತಿ ದತ್ತಿ ಲೆಕ್ಕಾಚಾರ ಮಾಡ್ತಾರೆ, ಕೆಲವು ಮನೆ ಮಂಚವು ಸಾನ ಮುಂಡಿಗೆ ಮಾಡವವು ಗುಂಡವವು ಸಾನ ಮುಂಚೆ ಲೆಕ್ಕಾಚಾರ ದೈವದ ಕಟ್ಟುಕಟ್ಟಲೆ. ಶಶಾಂಕ ನಲಿತಾ ಇರಲಿ ನಾನು ಲೋಕ ಇರಲಿ ವಿನಂತಿ ಮಲ್ತೋನು ದುಂಬುದ ದಿನೋಕರಡಿ ಈ ಬಗೆಟ್ ನಿಕ್ಕುಳೊಂಜಿ ಆಳವಾದ ಈ ಬಗೆಟ್ ದಾದಂದು ತೆರಿಯ ನೋಡು. ದಾಯಂಡ ಕುದುರೆದ ಮಿತ್ತುಂಡು, ಒಂಜಿ ಕಡೆ ಪಿಲಿತ್ತ ಮಿತ್ತುಂಡು, ಒಂಜಿ ಕಡೆ ಲೆತ್ತಿನ ಕೆಲವು ಜನ ಉಳ್ಳಾಲ್ದಿಂದ ಲೆತ್ತಿ ಬಿಟ್ಟಿಗೆ ಮಾತೆಲ್ಲ ಉಳ್ಳಾಲ್ದಿ ಬಂಡ ದುರ್ಗಾ ಪರಮೇಶ್ವರಿ ಅತ್ ಈ ರೀತಿ ಲೆತ್ತಂಡ ಈ ಶಕ್ತಿನ ಕಲ್ಕುಡೆಯಿಂದ ಲೆತ್ತಂದ ಆಯ್ತ ಮೂಲ ಶಕ್ತಿ ಬೇತೆ ಉಂಡು. ಈ ರೀತಿದ ಒಂಜಿ ಸರಿಯಾದ ಆರಾಧನಾ ಪ್ರಕ್ರಿಯೆ ಬೈತು ಅತ್ತ ಬಗ್ಗೆ ಸರಿಯಾದ ತಿಳುವಳಿಕೆದಲ್ಲ ಒಂಜಿ ಜನಕ್ಲೆ ಖಂಡಿತ ಅತ್ತನ ಎಂಚ ಆರಾಧನೆ ಬೇತೆ ಪ್ರತ್ಯೇಕ ಪನಿಯರ ಪೂಜಿ ಅನಿರ್ವಚನೀಯ ಅನಿರ್ವಚನೀಯ ಬೊಕ ಕಲ್ಪನಾತೀತ ಕಲ್ಪನಾತೀತ ಇರೆ ಗಾಳಿ ಉಂಡೊಂದು ಇರ್ನ ಮೇಕ್ ಬೀಜಿನಗನೇ ಗೊತ್ತಾಗ ಇತ್ತದ ಜನಕುಲ್ನ ಪರಿಸ್ಥಿತಿ ಎಂಚ ಅಂದ ಲೋಕ ಎಣ್ಣೆ ಪನ್ಲೆಕ್ಕ ಕಣ್ಣುಗು ತೋಜುನ ಮಾತ್ರ ಸತ್ಯ. ಚಾಕಿರಿದಕ್ಕುಲು ಎಂಕುಲು ಡೊಂಬರಾಟ ಸರ್ಕಸ್ ಮಲ್ಪೋಡ ಆತೆ ಐನ ಆಯಾಗ ತೊಜಿಪಾಯರೆ ಆ ಮಣ್ಣಿಡ ಆ ದೈವದ ಆ ಎಂಚಿನ ಒಂಜಿ ಹಿರಿಯಾಕ್ಲು ಮಲ್ತಿದ್ದಾರೆ ಇನ್ ಮಲ್ಪೆರೆ ಐಕ್ ಬೊಕ್ಕಲ ಲೋಕೇನ ಪೊರ್ತು ನಮಕ್ ಬಾರಿ ಕರಿಂಡ ಆಂಡ ಒಂಜಿ ಪ್ರಶ್ನೆ ಕೇನುಡೆ ಉಬಾರ ವೈಲಾಯರ್ನ ಒಂದು ಎಂಕುಲ ಸಂಶಯದ ವಿಷಯ. ಕಲ್ಲುಟ್ಟಿ ಕಲ್ಕುಡೆ ಮಾಯಾತಿನಿ ಇದು ಬಂಟ ಅಂದ್ ಕಾಳಮ್ಮ ಅದೇ ಆಂಡ ಆಂಡ ಐಟ್ ಕಲ್ಲುಟ್ಟಿ ಕಲ್ಕುಡೆ ಕಾಳಮ್ಮ ಅಂದ್ರೆ ಮೂಜಿ ಶಕ್ತಿ ಅವು ಕಾಳಮ್ಮ ಬಂಡ ಕಾಳಮ್ಮ ಬಂಡ ಅಲ್ಲ ಪುದರ್ ಒಂಜಿ ಪುದರ್ ಅಂದಂಡ ಆಲೆ ಕಲ್ಕುಡೆ ಕಲ್ಲುಟ್ಟಿ ಅಂದ ನವಿ ಎಂಚ ರಡ್ಡ ಎಂಚ ಆಪಣೆ ದತ್ತ ದುಂಬುದ ಕಾಲೋಡು ಇರೆ ಗೊತ್ತಿಪ್ಪು ಯಮನ ಒಂಜಿ ವಿಷಯ ಎತ್ತರಲ್ಲ ಅದಕ್ಕೆ ಚರಿತ್ರೆ ಉಂಟು ಯಮನ ವಿಷಯ ಐಟ್ ಯಮನ ಬುಡಿದಿನ ಒಂಜಿ ಅಲ್ಲಿ ನಿರೇ ಸಂಜ್ಞಾದೇವಿ ಛಾಯಾದೇವಿ ಛಾಯಾದೇವಿ ಸಂಜ್ಞಾ ಛಾಯಾ ಲೆಕ್ಕ ಕಾಳಮ್ಮ ಕಾಳಮ್ಮನ ಛಾಯೆನೆ ಕಲ್ಲುರ್ಟಿ ಕಲ್ಲುರ್ಟಿ ಅವಾಗ ಮಂತ್ರದ ದೇವತೆ ಅದುಂಟು ವೈಲಾಯರ್ನ ಚಾವಟ್ಟಿ ಅಲ್ಲ ಮಂತ್ರ ಉಪಯೋಗ ಮಲ್ಪಣ ಅಲ್ಲಿ ಮಂತ್ರೋಗನ ಅಂಚರು ಗೋಪಾಲೆ ಶಕ್ತಿ ಮೂಲ ಅಣ್ಣನೊಟ್ಟು ಕಲ್ಲುಟಿ ಅದುಲ್ಲ ಈ ಮಾಂತ್ರಿಕ ಶಕ್ತಿ ಇಂಚೊಪ್ಪುಂಡು ಪಂಡ ಒಂಟಿ ಆದು ಬೋತಿನಿ ಮೊಲ್ಲ ಚಾಯೆ ಮಾತ ಛಾಯೆ ಹೊರ್ತೆ ಅದು ಬೋಪ ಕಲ್ಲುಟ್ಟಿ ಕಲ್ಕೊಡ್ರೆ ಮೋಲೆ ಬೈಲಡ್ಕ ಬೂರುಡ್ದು ಬೊಕ್ಕ ಇನಿತ ಪರ್ಪಲ ಗುಡ್ಡೆಡು ದಾಯಿಗೆಂಡ ಕಲ್ಲುಟ್ಟಿ ಕಲ್ಕುಡನ ಆರಾಧನೆ ಮುರಣಿ ಆಂಡೆ ಅವಳು ಕಾಳಮ್ಮನಲ ಆರಾಧನೆ ಅವನು ಪರ್ಪಲ ಗುಡ್ಡೆ. ಈ ಪರ್ಪಲ ಗುಡ್ಡೆ ಬಣ್ಪ ನಾವು ನೆತ್ತ ಬಗ್ಗೆ ದಾದ ಬಣ್ಪರ್ ಲೋಕಯನ್ನ ಎಂಕಾಯ್ತ ವಿಷಯ ದಿಂಜ ಗೊತ್ತು ಸರಿ ಗೊತ್ತು ಅಂಡ ಬಾರಿ ಮೂಲೋಡು ಇತ್ತನ ಶಕ್ತಿಲು ಒಂಜಿ ಶಕ್ತಿಲು ಆ ಕಲ್ಲುಟ್ಟಿಗಳು ಕೂಡ ಮೂಲ ಇಪ್ಪುಂಡು ಕಾಲಕ್ರಮೇಣ ಅವು ಬುಕ್ಕರೆನ ನೆಟ್ ಇತ್ತಿನಲ್ಲ ಕೈವಶ ಆಪುಂಡು ಆಂಡ್ ಆಂಡಲ ಈ ಕಲ್ಜಿಗೋಡ್ಲ ಶಕ್ತಿ ಬುಡ್ತಿಜವು ಪಂಡ ಅವು ದೈವ ಲೀಲೆನ ಅಥವಾ ಗೊತ್ತುಜ್ಜಿ ಪಂಡಂಜಿನ ಶಕ್ತಿ ಕೂಡ ಪ್ರಕಟ ಅದು ಕೂಡ ಏನ ತೆರಿಪಾಯಿ ನೆಡ್ದ ಹತ್ರ ಅಕ್ಲೆಲ್ಲ ಗೊತ್ತಾಯ ಊರ್ದ ಅಕ್ಲೆಲ್ಲ ಗೊತ್ತಾಯ ಲಕ್ಕದ ಬಾಡಿರು ಇಂಚಿನ ಕ್ಷೇತ್ರಗಳು ದಿಂಜ ಉಂಡು ಇತ್ತ ಇಂಚಿನ ಕ್ಷೇತ್ರಗಳು ಎಂಕಲ್ನಂಜಿ ಮುಗೇರ ಬಂಜಿಲಿ ರಾಜ್ಯ ಉಂಡು ಆ ಮುಗೇರ ಬಂಜಿರ್ಲ ಮೂಲ ಸ್ಥಾನ ದೇವಸ್ಥಾನ ಕಡಿಶೊಲ್ಲೆ ದೇವಸ್ಥಾನದ ಅಪೇಕಡೆ ಕೊಡಿಯೇರದ ಉತ್ಸವ ಆಪದನ ಜಾಗೆಗೆ ಅವು ಇನ್ನು ಅವು ಬೇತೆ ರೀತಿ ಉಂಡು ಆಲ್ಲ ಶಕ್ತಿ ಐತಲ್ಲ ಉಂಡು ಅನ್ನೋದು ಮಾತ್ರ ಗೊತ್ತುಂಡು. ಇಂಚ ಐತ ಉಳೈತಿನಂಚಿತ್ತನ ಶಕ್ತಿ ಆರಾಧನೆ ಒವೇ ಸ್ವರೂಪಡು ಕೊರ್ಲೆ ಒವೇ ಧರ್ಮದ ಮಲ್ಪುಲೆ ಶಕ್ತಿ ಅವಲಂಜಿ ಪ್ರಕಟ ವಜ್ರದ ಬೊಳುಪು ಎಂಚ ಏರು ಓಲು ದಿಂಡಲ ಸ್ಮಶಾನೊಡುದಿಲೆ ದೇವಸ್ಥಾನೊಡುದಿಲೆ ವಜ್ರದ ಬೊಳುಪು ಎಂಚ ಪರಡುಂಡೋ ನಮ್ಮ ತುಳುನಾಡದ ಮಣ್ಣು ವಜ್ರ ಮಣ್ಣು ವಜ್ರ ಅಂಚಾಯನಿಡ್ದ ಅವರ ಆ ರೀತಿ ಕಾರ್ಣಿಕರು ತೊಜಿದು ಬರ್ಕೊಂಡು ಈ ವೇದಿಕೆ ಹಿಡ್ದು ಯಾನೊಂಜಿ ಎನ್ನ ಪ್ರಾಯದಕ್ಲೆಗ್ ಒಂಜಿ ಪನ್ಪೆ ಪ್ರಾಯ ಪಂಡ ನಮ್ಮ ಚಾಕಿರಿದಕ್ಕಲು ಲೋಕ ಎಣ್ಣೆ ಅನುಭವಸ್ತೆ ಲೋಕ ಎಣ್ಣೆ ಪ್ರಾಯಸ್ತೆ ಗ್ಯಾಸ್ ಲೈಟ್ದ ಕಾಲೋಡಾರ್ ನೇಮ ಕಟ್ಟಿನಾರು ಎಂಕುಲು ಅಂಚತ್ತು ಎಂಕುಲು ಆ ಕಾಲದೇನು ಕೇಂಡು ತಿರಿಯೋ ನೋಡು ಪಿಂದು ತಿರಿಯೋ ನೋಡತ್ತಂದೆ ಎಂಕ್ಲೆಗ್ ನನ್ನ ತೂವರೆ ತಿಕ್ಕಂದು ಅಪಗ ಎನ್ನ ಲೆಕ್ಕನ್ನಕ್ಕಲು ಎನ್ನ ಪ್ರಾಯದ ಜವನೇರ್ ನಕಲು ದೈವದ ಕಳಕ್ಕೆ ಜಪ್ಪುನಾಗ ತೆರಿದು ಜಪ್ಪೊಡತ್ತಂದೆ ಆ ದೈವ ಅಂಚ ಆ ದೈವದ ಸ್ವಭಾವ ಅಂಚ ಆ ಮರ್ಗಿಲ್ಡ ಆ ದೈವಗೆಂಚ ಆರಾಧನೆ ಆಪುಂಡು ಆ ಊರು ಆ ಸೀಮೆ ಆ ದೈವಗೂ ಸಂಬಂಧಪಟ್ಟನಂಚಿತ್ನ ಪ್ರತಿಯೊಂದೇನು ತೆರಿದು ಮಲ್ಲಿಗೆದ ಬೂರುಡು ಮಲ್ಲಿಗೆದ ಪುರ್ಪದೊಟ್ಟಿಗಿಪ್ಪುನ ಬಾರದ ಬಲ್ಲಿಂದ ಮಾತ್ರ ನಮ್ಮ ಎಣ್ಣೊಡತ್ತಂದೆ ಚಾಕಿರಿದಕ್ಲೆ ಪಾಲ ಸೆಕೆಂಡರಿ ಚಾಕಿರಿದಕ್ಲೆಗ್ ಇತ್ತೆದ ಕಾಲೋಡಿ ಅನ್ ಮಸ್ತ್ ತೂವೊಂದುಲ್ಲೆ ಎಲ್ಮೆದಾತು ತೆರಿದು ಗಡಾಯಿ ಕಲ್ಲದಾತು ಪ್ರದರ್ಶನ ಮಲ್ತೊಂದುಲ್ಲೇರು ಅವು ಖಂಡಿತ ತಪ್ಪು ಬಲ್ಲಿ ಸರಿ ಮಸ್ತ್ ತೆರಿಯೋ ನೋಡು ದೈವದ ಚಾಕರಿ ಮಲ್ಪುನಕ್ಲು ಯಾನೇರು ಮಲ್ಲಿಗೆದ ಪುರ್ಪೊಡಿತ್ತು ಒಟ್ಟುಗಿತ್ತನ ಮಾತ್ರ ಬಾರದ ಬಲ್ಲಿಗೆ ಮರ್ಯಾದೆ ಬಾರದ ಬಲ್ಲಿ ಇಜ್ಜಿನ ಏರಗ್ಲ ಬೊಡ್ಚಿ I ನಮ್ಮ ತೆರಿಯೋ ನೋಡು ನಮ್ಮ ಜವನೇರು ಲೋಕ ಎನ್ನ ನಂಚಿತ್ನ ಈರ್ನಂಚಿತ್ನ ಹಿರಿಯಕ್ಕಲ್ಡ ತೆರಿಯೊಂದು ಹಿರಿಯಕ್ಕಲ್ನ ಗರಡಿಡು ಬೊಲೆದು ಒಕ್ಕನೇ ನಮ್ಮ ಚಾಕಿರಿಗೆ ಜಪ್ಪುಡು ಜತ್ತದ ಬತ್ತದ ಕಲೊಟ್ಟು ಕಲ್ಪುನ ವಿಷಯಲು ಬೇತೆ ಉಲ್ಲ ಕಲೊಕ್ಕು ಬರಿಯರೆ ಕಲ್ಪೆರೆ ಬೇತೆ ಉಂಡು ತುಂಬು ಕಲ್ಪಡು ಬತ್ತದ ಬೊಕ್ಕ ಕಲ್ಪುನ ಬೇತೆ ಉಂಡು ಅವೇನು ಕಲ್ತದ ಅವಳು ಪತ್ಯಕ್ಕೆ ಸರಿಯಾದ ಖಂಡಿತ ಆ ಬೊಕ್ಕ ಅಲ್ತ ಕಟ್ಟು ನ್ಯಾಯ ಪರಂಪರೆಗೆ ಧಕ್ಕೆ ಆ ಒಂದು ಲೆಕ್ಕ ಆ ಕುಟುಂಬಗೂ ದೋಷ ಕೊಡಿಪಂದನಲ್ಕ ಆ ಕುಟುಂಬಗೂ ಆ ಗ್ರಾಮಗೂ ಗ್ರಾಮಗೂ ದೋಷ ಕೊಡಿಪಂದನಲ್ಕ ಅಂಚ ಎಚ್ಚರಿಕೆ ನಡಪ ಒಂದು ಬೋಪನಂಚಿತ್ತನ ಜವಾಬ್ದಾರಿ ಹೊಸ ಪೀಳಿಗೆ ಉಂಡು ನಾವು ಇರ್ನ ಭಿನ್ನಪ್ಪು ಖಂಡಿತ ಲೋಕ ಎಣ್ಣೆದಾದ ಎಂಕಲ ಜವನ ಇರ ಎಂಕಲಂತೆ ಜಾತಿ ಎಂಕಲ ಜನಾಂಗದಾಗಲಿಲ್ಲ ಪನ್ಪುಣ ವಿಷಯ ಅಂಡ ಮಂಡ ಒಂಚೂರು ಬದಲಾವಣೆ ಆರ ಬಲ್ಲಿಂದಲ್ಲ ಅಜ್ಜಿ ಬದಲಾವಣೆ ಮಲ್ಪಡ್ತೆ ಪೂರ್ವಗಟ್ಟೆ ಆವಡು ಒಂದು ಪನ್ಪೇರು ಹೆಂಗ್ ಗೊತ್ತಾಪುಂಡು ಪೂರ್ವಗಟ್ಟಿಂಚ ಆವಡು 5 ವರ್ಷದ ಅಂಚಿದ ಒಂಜಿ ಕಲ್ಲುಟ್ಟಿನ ಮತ್ತೆ ಕ್ರಮ ಮಲ್ಪೊಡಲ್ಲಿ ಅಂತ ತಯಾರುಳ್ಳೆ ಆಂಡ ಐಕ್ ಮಾತ್ರ ಅಲ್ಪ ವ್ಯವಸ್ಥೆ ಉಂಡಾ ಇಜ್ಜಿ ಅವು ಮಾತ್ರ ಪಾಕದ ಪೂರ ಇಂಥ ಪೋಚೆ ಬುಕ್ ಇನಿ ಪೂರ ಬದಲಾವಣೆ వంಡ ಮಾತಲ ಬದಲಾವಣೆ ದಾತನ ಹತ್ತು ಅಂತ ಕೆಲ ಮನಸ್ಸು ಜನಕುಲ ಬದಲಾದ ಉಂಟು. ಈ ಬದಲಾವಣೆ ನಾವು ಕಾಲು ಕಟ್ಟೋಡು ನಮ್ಮ ದುಂಬುದೆಲ್ಲ ಒಂಚೂರು ಬುಡಂದೆ ದಿಂಜೆ ಇತ್ತೆ ದಾಖಲ ಹತ್ತು ಒಂಚೂರು ಐನೊಂಜಿ ಅಂದಾಜು ಕೊಣತ್ತದೆ ನೇನು ಮತ್ತೆ ಪಾಲನೆ ಮಾಡ್ಕೊಡು ಐಟ್ಲ ಮುಖ್ಯ ನಮ್ಮ ಎಂಚೆ ಪೋಡು ಭಾರಿ ಮುಖ್ಯದ ವಿಷಯ. ನೇನೆ ಎಂಕ್ಲೆಗ್ ಎಂಕ್ಲೈತು ಏನೇ ಪ್ರೇರಣೆ ಏನೋ ಇರುವ ವರ್ಷ ಎಂಕಲ್ನ ಬಂಟ್ವಾಳ ತಾಲೂಕುಡು ಒಂಜಿ ನಲಿಕೆ ದಾಖಲ ಸಂಘ ಮಲ್ತದೆ. ಆ ಸಂಘದ ಮುಖಾಂತರ ಕೆಲವು ಮತ್ತೆ ನೆತ್ತ ಬಗೆಟ್ ಮತ್ತೆ ಪಾತಿರೋದಲ್ಲೇ ಎಂಕ ಪ್ರೇರಣೆ ಎಂಕಲ ಜಿಲ್ಲಾ ಸಂಘ ಕೊಡು ಎಂಕಲ ಎಂ ಡಿ ಎಂಕ ಪೇರು ಮತ್ತೆ ಉಳ್ಳಿರತ್ತ ಆರು ಈ ಬಗೆಟ್ ಭಾರಿ ತಾಕಲ ಆಫೀಸರ್ನಾಗಲ ಅಂದಲ್ಲ ದೈವದಂಚಿ ಮೋನೆ ಬಾರ್ಜಿಯರ್ನಲ್ಲ ಐತ ಮಿತ್ತ ಅಭಿಮಾನ ಉಂಡಾಗ್ಲಿ ಅವು ಅಂಚನೆ ಅವಡು ಇಂಚನೆ ಅವಡು ಲೋಕ ಮತ್ತು ನಿಕ್ಲು ಒಂಚೂರು ಪಣೋಡು ಜವನಿರು ಮತ್ತು ಕೆಲ ಮತ್ತೆ ಆರೊಂಜಿ ಇದು ಮಲ್ತೀರಿ ಎಂಕ ಪಂಡ ಪದ್ನಾಜ ಇರುವ ಅನ್ನೋ ಬರೀ ಈತನ ಉಂಡು ದೈವದ ಕೊಟ್ಟೆ ಇಂಚನೆ ಮಲ್ಪುಡು ಇಂಚನೆ ಮಲ್ಪುಡು ಇಂಚನೆ ಹೊಡೆದು ಎಂಕ ಪೇರು ಮತ್ತು ಪದ್ಮನ ಬೇರೆ ಕುರಿತು ಬರೀತೀರಿ ನೇನು ಮಾತು ಎಂಕಲಾಗಲಿ ಮತ್ತು ಪಟ್ಟೊಂದುಲ್ಲ ಎಂಕಲು ಎನ್ನ ಉದ್ದೇಶ ಅಂಚೆ ಪಂಡ ಬದಲಾವಣೆ ದತ್ತು ಇತ್ತೆದ ಕಾಲಕ್ಕೂ ಪೂರಾ ಇತ್ತೆದ ಕಾಲದೇನೆ ಜನಕುಲೆ ಮಲ್ತಂಡ ಕೆಲವು ಗೊತ್ತಿಪ್ಪುಜಿ ಕೆಬಿ ಕೊರಿಪು ತೂಪಿರ ಅಂದು ಇಂಚನೆ ಆಜಿಪೋಡು ಅಂಚತ್ತು ನಮ್ಮ ದುಂಬುದೆಲ್ಲ ಒಂಚೂರು ಬಿಟ್ರೆ ಬಲ್ಲಿ ಕೆಲವು ಬಣ್ಣಗಾರಿಕೆ ವಿಷಯ ಅಂಚನೆ ಬಣ್ಣಗಾರಿಕೆ ವಿಷಯ ಒಂಚೂರು ಜವನಿರ ಫಂಡೊಂದಿಲ್ಲ ಅಂತ ಬಣ್ಣ ಭಾರಿ ದುಂಬುದಾಗಲೋಡಿ ಜನ ಕಾಲು ಬಣ್ಣ ಗತಿ ಜನ ಕಾಲ ಇತ್ತು ಬಣ್ಣ ಜನ ಗೊತ್ತು ಜನ ಕಾಲ ಇತ್ತು ಎಂಕಲನೆಟ್ ಒಂಜಿ ಯಾನ ಪನ್ಪಣಗೆ ಎನ್ನೆಟ್ಟಿ ಎಂಗಳಿಗೆ ಈ ಸಪ್ಪೆ ತಿಂಗಳ ಬಣ್ಣ ಜನ ಗೊತ್ತು ಜನ ಕಾಲ ಒಂಜಿ ಇತ್ತು ಎಂಗಳ ಈ ಕುಡ್ಲದ ಮಾರ್ಗಿಲ್ಲ ತಾನೆ ಮಜ್ಜಿ ಪೂಜಿ ಸುಣ್ಣದ ಕೊಟ್ಟಿ ಮುಗಿನಡೆ ಕಾತೆ ಪಂಜುರ್ಲಿ ಕಣ ಅರ್ಧಲ ಎಂಚಿನ ಅರ್ಧಲ ದುಂಬು ಮರತರದಲ್ಲ ತನಗೆ ಕಲ್ಲರದಲ್ಲ ಹಿಂಗ್ ಗೊತ್ತುಂಡು ಕಲ್ಲರದಲ್ಲ ಯಾನ ಎನ್ನ ಎಣ್ಣೆ ಮರತರದಲ್ಲ ಪನ್ಪುನವನ ಯಾನ ಮರದಲ್ಲ ಎಂಗುಲು ತೂತ ಎಂಗುಲು ಅಜ್ಜಿಯರು ಇನಿಕಲ ಕಲ್ಲ ಎಂಗುಲೆಲ್ಲ ಉಂಡು ಎನ್ನೆಲ್ಲ ಇನಿಕಲ ಕಲ್ಲು ಎನ್ನೆಲ್ಲ ದಂಬೆ ಕೆಲವು ಜನ ದಾದು ಗೊತ್ತುಂಡು ಕೆಲವು ಜನ ಏನು ಪಂಡ ಅವೇನೆ ಸಮರ್ಥನೆ ಮಂಜಲೊಂದು ತೋಜಿನ ಪೂರ ಅರ್ಧ ಅರ್ಧ ಮಂಜಲೊಂದು ತೋಜಿನ ಪೂರ ಮಂಜಲ ಆನೆ ಮಂಜಲ ಪೂರ ಆಪುಜಿ ಈ ಕಲ್ಲರದಲ್ಲ ಕಲ್ಲರ್ದಲ್ಲ ನಮ್ಮ ಏಪಲ ಉಪ್ಪು ಅವೇನೆ ತರತದ ಆಯ್ತು ಉರಿದೆತ್ತದು ಆರದೆತ್ತದು 15 ದಿನ ದೆಪ್ಪರ ನೀರು ನೀರು ಬಾರದು ಎಣ್ಣೆ ಆ ಬಾಡ್ನ ಕ್ರಮಟ್ಟು ಮಲ್ತದು ಮಲ್ತು ಅಂತಾನೆ ಮತ್ತೆ ಜನ ಮತ್ತೆ ಪದ್ಧತಿ ಇತ್ತ ಇರ್ತಾ ಇದ್ದಕ್ಕೆ ಕಾರಣ ಬರ್ಚಿ ಸಪೇ ತಿಂಗಳಕ್ಕೆ ಬರೀರೆ ಕಾರಣ ಎನ್ನೊಂಜಿ ಪನ್ಪಣಕ್ಕೆ ಎನ್ನ ವಿಷಯ ಏತ ಕಾಲ ದುಂಬು ಮಿಜಾರುಡು ಮಾಯಿಲಣ್ಣೆ ಎಂದಿತ್ತೇಗೆ ಮಿಜಾರುಡು ಇತ್ತಂಜಿ ನಂಗೆ ಪಾತೇರ್ನ ಮೂಜನೆ ತಲೆ ಅಂಚಾರು ಆರೇ ಗೊತ್ತಿತ್ತು ಈ ಮತ್ತೆ ಓಲ್ ತಿಕ್ಕೊಂಡು ಅಪಗ ಉಡುಪಿಡೊಂಜಿ ನಾಟಕ ಕಂಪನಿ ಇತ್ತನಿಗೆ ಅಂಚಿನ ದೊಡ್ಡಣ್ಣ ಸೆಟ್ರನ ಕಂಪನಿ ಅಂತ ಅಂಚಿನ ಒಂಜಿ ನಾಟಕ ಕಂಪನಿ ಕೆಂಪೂರು ದೊಡ್ಡಣ್ಣ ಶೆಟ್ಟಿ ಆದಿಪ್ಪು ಆ ನಾಟಕ ಕಂಪನಿ ಬೇರೆ ಬೇಲೆಗೆ ಇತ್ತೇರಿಗೆ ಇರು ಮಿಜಾರು ಮಾಯಿಲೆ ಅನ್ಪಣಾರು ಮಿಜಾರು ಮಾಯಿಲೆ ಎಂಗ್ಲ ನಳಿಕೆ ದಾಖಲೆ ಇಂದುತ್ತೆ ಎಂಗ್ಲ ಕೈಕಂಬ ಎಂಕಪ್ಪಣ್ಣೆ ಲಿಂಗಪ್ಪಣ್ಣೆ ಮತ್ತೆ ಮಲಮಲ ಪುದಾರ್ ದಾಗಲು ಇತ್ತಿರತ್ತ ಅದು ಅಕ್ಲಿರಲ್ಲ ಬಾರಿ ದುಂಬುದಾರು ರೀ ಮಿಜಾರು ಮಾಯಿಲೆ ಅವಳು ತಿಕ್ಕಿನವೇನು ತೆರೀದೇನು ಬಳಕೆ ಆಪಿದ್ರು ಅಂತಿರೋ ಒಂದು ಬಾರಿ ಈ ಸುಣ್ಣ ಪಂಡ ದಾನೆ ಅವನು ಗೊತ್ತುಂಡೆ ಮೋಣೆ ಹೊತ್ತುಂಡು ಗೊತ್ತುಂಡು ಅವು ಮನದನಿ ಬುಕ್ಕ ಎಣ್ಣೆ ಪೂಜಿದು ಕೆಲವು ಕೊಟ್ಟು ಅಲಕ್ಕ ಹೊತ್ತುನದಲು ಉಂಟು ಕೆಲದಾಗ್ಲಿ ಸರ್ ಕೆಲವು ಸರ್ ಆಪುಜಿ ಮಜ್ಜಿ ಪೂಜಿಂಡು ಸುಣ್ಣದ ಬೊಟ್ಟಿ ಇಂಡು ನೇಮ ಬೀರ್ದಾನ ಸುಣ್ಣ ಲಕ್ಕುಜಿ ಬುಕ್ಕ ತುನ್ನಗ ಅವು ಪೊಕ್ಕುಲು ಬತ್ತಲೆ ಪೊಕ್ಕುಲು ಬರ್ಪುಂಡು ಬೊಕ್ಕ ಮೋನಿಡ ಕಲೆ ಬರುಂಡು ಇಂಚ ಮತ್ತೆ ಇತ್ತನೆ ತುಂಬ ಕಾಡು ಅಂಚೆ ಬಾದರಾಣ ಬತ್ತಂಡು ಇತ್ತ ಎಪ್ಪರೀತಾರ ಬಲ್ಲಿ ಎಂಕಲ ಅಕಡೆ ಕೊಂಜಿಂದು ಆಡ ಕೆಲವು ದಾಖಲು ಎಂಕಲ ಎಂಕಲ ಬಂಟೋಳ ಸೀಮೆಡಿ ಎಂಕಲ ಒಂದು ಮುಗರ್ನಾಡ ಸೀಮೆ ಎಂಕಲ ಮುಗರ್ನ ಸೀಮೆ ಸೀಮೆಡಿ ಕೆಲವು ಎನ್ನನೆ ಎಂಕಲ ರೀತಿ ಮಾತ ಇಲ್ಲ ತೆನ್ನ ಸಿದ್ದರಾಮಯ್ಯನ ಜೋಕುಲು ಮಾತನ್ನ ಬುಡಲ್ಲಿ ಆನಂದಿ ಜನ್ನಿ ಬೊಕ್ಕ ಅರ್ಣ ಬುಕ್ಕ ಒರಿ ವಸಂತಿ ಅಂದುಲ್ಲಿ ಒರಿ ಬಿಯಲ್ಲಿ ರುಕ್ಮಯ ಮಾಡಿದ್ದು ಬೊಕ್ಕ ಎನ್ನ ಭಾವನೆ ಕಲ್ಲಡಕ ರುಕ್ಮಯ ಮಾಡಿದ್ದು ಎಂಕಲ ಕೆಲವು ಅಕಲ ಉಳ್ಳೇರಿ ಅಕಲ ಎಂಕಲ ಮೂಲ ಪರಂಪರೆ ಕಡೆ ಅರ್ಧಲೋಡು ಮಾತೆ ಕೆಲವು ಉಳ್ಳೇರಿ ಅಂಚನೆ ಅವೇ ರೀತಿ ಬಣ್ಣಗಾರಿಕೆ ಒಂಚೂರು ಮಾತಾತೆ ಪೊರ್ಲು ಬಸರು ಮಾಡ್ತೀರಿ ದಾ ಬಂಡವು ಒಂಜಿ ಅಂಗಿ ಉಂಟು ಮಾಡ್ಲೆಕ್ಕ ಅವು ಪೊರ್ಲು ಮಲ್ಪಣಿ ದುಂಬದಾಗಲಿ ಇಂಗ್ಲಿ ತೆರಿಪ ಜನ ಭಾರಿ ದುಂಬ ಎನ್ನ ಅಮ್ಮೆರ ಕಲೋಡಿ ಅಂಚ ಅಜ್ಜರ ಕಲೋಡಿ ಅಂಚ ಅರ್ಧಲ ಪಾಡ್ಲಿ ಕಾಲು ಗೀಟ್ ಹಾಕೊಡತ್ತೆ ಐಕ ಕೂಡ ನೆಟ್ಟು ಮಲ್ತ ಐನ ಅರ್ಧಲ ನಾತಿಗೆ ದೆತ್ತಿನ ಕೂಡ ಇಂಚ ದೆತ್ತಿನ ಅದು ಗೀಟ್ ಹಾಕದೆ ಐಕ ಬುಕ್ಕ ಪೆಲತ್ತ ಮಂಜಲ್ ಸುಣ್ಣ ಬರ್ದಾರೆ ಪುಣ ಇತ್ತು ಅವು ಇಂಕ್ಲ ಗ್ರಾಮದೇವಿ ಆನ್ಲೈನ್ ಅವೇ ಪಾಡಿನತ್ತೆ ಎನ್ನ ಪಂಜುರ್ಲಿ ಮತ್ತು ಐನೇ ಪಾಡಿನ ಐಟ ಬೊಟ್ಟು ದಿಂಡ ಆಂಡ್ ಬೇತ ಬಣ್ಣಚ್ಚಿ ಇದು ಪಾಡು ಅಂತೀರಿ ಪೌಡರ್ ಮತ್ತೆ ಹಾಕಿರಿ ಇತ್ತೆ ಮಾತು ಅಂಚ ಆಪುಜಿ ಇತ್ತದ ಪೊರ್ತುಲ ಅಂಚನೆ ಇತ್ತೆ ಅಪ್ಪನ ಸೇವೆ ಅಂಚನೆ ಮುಕ್ಕಾಲು ಮುಜಿಯಲ್ಗೆ ಸೇವೆ ಉಂಡು ಕಲ್ಲುಟಿ ಅಪ್ಪಿ ಇತ್ತೆ ಅಂದೆ ಇತ್ತೆ ಪೂರ ಬದಲಾವಣೆ ಆತ ಆಯ್ನ ಮಾತ ತೇತ ಪೊರ್ತು ಮಲ್ಪಡ ಆಪುಂಡು ಈರು ಪಣ್ಪುನ ಸಂದೇಶ ಜನಕುಲೆಗ್ ಒಂಜಾತ ಬದಲಾವಣೆ ಬಣ್ಣದ ಅತಿ ಬದಲಾವಣೆ ಅತ್ತು ಅನುಕೂಲಗು ಕಾಲಸ್ಥಿತಿ ಏತು ಒಂದು, ಬೋಡು ಆತು. ಆತತ್ತಂದೆ ಆತು ಮಲ್ಪಡ. ಆ ವ್ಯವಸ್ಥೆನೆ ಪೊಲಿಪುನಂಚುತ್ತನ ಬದಲಾವಣೆ ಮಲ್ಪೆರೆ ಬಲ್ಲಿ ಖಂಡಿತ. ಯುವ ಜನತೆ ದುಶ್ಚಟ ಮುಕ್ತವಾದ ಇರ್ಬಣ್ಣ ಅವು ಒಂಜಿ ಭಾರಿ ಏನು ತಕೊಂಡೆ ಆರಾಧನೆ ಸಂಸ್ಕಾರ. ರಡ್ಡು ಜನತಲ ಎಡ್ಡೆ ಅಭಿಪ್ರಾಯ ನಿಕಲು ಕೊರಿಯ ರಡ್ಡು ಜನಕಲ ಇಡೀ ಮಾತ ವೀಕ್ಷಕ ಬಂಧುಲ ಮಾತಿರದ ಸೊಲ್ಮೇಲು ನಿಕ್ಲೆಗ್ ಮಾತೆರೆಗ್ಲ ಒಂಜೇ ಪಾತ್ರೆಡು ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದು ಇನಿತ ದೈವದ ಕೆಲ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದಿ ಒಂದುಳ್ಳೆ ಮಾತೆರೆಗ್ಲ ಸೊಲ್ಮೇಲು.